ನಮಸ್ಕಾರ ವೀಕ್ಷಕರೇ, ಇವತ್ತಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇಂತಹ ಸಮಯದಲ್ಲಿ ಪ್ರಚಲಿತದಲ್ಲಿ ನಾವು ಬೇರೆ ಬೇರೆ ವಿವಿಧ ವಿದ್ಯಮಾನಗಳ ಬಗ್ಗೆ ನಾವು ಚರ್ಚೆಗಳನ್ನು ಮಾಡ್ತಾ ಇದ್ದೇವೆ. ಆದರೆ ಮಂಗಳೂರಿನಲ್ಲಿ ಕೆಲವೇ ದಿನಗಳಲ್ಲಿ ಒಂದು ಸ್ಪೆಷಲ್ ಆದಂಥ ಒಂದು ಅಫೇರ್ಸ್, ಕರೆಂಟ್ ಅಫೇರ್ಸ್ ಅಂತ ಹೇಳಿದ್ರೆ ಅದು ಕಬಡ್ಡಿ. ಎಸ್, ಮಂಗಳೂರಿನಲ್ಲಿ ಸೆಲೆಬ್ರಿಟಿಗಳ ಕಬಡ್ಡಿ ಆರಂಭ ಆಗ್ತಾ ಇದೆ. ಅದಕ್ಕೆ ಕ್ಷಣಗಣನೆ ಆರಂಭ ಆಗ್ತಿದೆ. ಅಕ್ಟೋಬರ್ 7ರಂದು ಅದು ನಡೀತಾ ಇರುವಂಥದ್ದು. ಮಂಗಳೂರಿನ ಫಾದರ್ ಮುಲ್ಲರ್ಸ್ ಒಳಾಂಗಣ ಕ್ರೀಡಾಂಗಣದಲ್ಲಿ ಈ ಒಂದು ಪಂದ್ಯಾಟಗಳು ನಡೀತಾ ಇದೆ. ವಿಶೇಷವಾಗಿ ಅತ್ಯುತ್ತಮ ಕಬಡ್ಡಿ ಪ್ಲೇಯರ್ಗಳು ಜೊತೆಗೆ ನಮ್ಮ VIP ಅಥವಾ ನಮ್ಮ ಸ್ಟಾರ್ ಪ್ಲೇಯರ್ಗಳೇನಿದ್ದಾರೆ, ಸೆಲೆಬ್ರಿಟಿಗಳೇನಿದ್ದಾರೆ, ಇವರು ಕೂಡ ಕಬಡ್ಡಿಯನ್ನು ಆಡ್ತಾ ಇರುವಂಥದ್ದು ಬಹಳ ವಿಶೇಷ. ಹಾಗಾಗಿ ಬಹಳ ಗಮನ ಸೆಳೆತಾ ಇದೆ ಕುಡ್ಲದ ಸೆಲೆಬ್ರಿಟಿ ಕಬಡ್ಡಿಯ ಬಗೆಗೆ. ನಮ್ಮ ಜೊತೆಗೆ ಇವತ್ತು ಇರುವಂತಹ ತಂಡ AB ನೆಟ್ವರ್ಕ್ಸ್ ನೈಟ್ಸ್. ಸೊ ಆ ತಂಡದವರು ನಮ್ಮ ಜೊತೆಗೆ ಇದ್ದಾರೆ. ಎಲ್ಲರೂ ನಾನು ಪರಿಚಯ ಮಾಡ್ತಾ ಇದ್ದಾರೆ. ಮೊದಲಿಗೆ ಆ ತಂಡದ ಸ್ಟಾರ್ ಪ್ಲೇಯರ್ ಆಗಿರುವಂತಹ ತುಳು ಮತ್ತು ಕನ್ನಡ ಚಿತ್ರರಂಗದ ನಟ ಆಸ್ತಿಕ್ ಶೆಟ್ರೆ, ಸ್ವಾಗತ. ಅದೇ ರೀತಿಯಲ್ಲಿ ಮತ್ತೊಬ್ಬ ತುಳು ರಂಗದ ಚಿತ್ರ ನಟರು ಆದಂತ ಸಂದೀಪ್ ಭಕ್ತ ಅವರು ಕೂಡ ನಮ್ಮ ಜೊತೆಗಿದ್ದಾರೆ, ಸ್ವಾಗತ. ಅದೇ ರೀತಿಯಲ್ಲಿ ಸಂದೀಪ್ ಶೆಟ್ಟಿ ಅವರು ತುಳು ಚಿತ್ರರಂಗದ ನಟರು, ಹೌದು, ವೆಲ್ಕಮ್ ಸಂದೀಪ್ ಶೆಟ್ರೆ. ಅದೇ ರೀತಿಯಲ್ಲಿ ಮತ್ತೊಬ್ಬ ಒಳ್ಳೆ ಕಬಡ್ಡಿ ಆಟಗಾರರು ಆದಂತ ಜೀವನ್ ಉರ್ವ ಅವರು ಕೂಡ ಇದ್ದಾರೆ. ಜೀವನ್ ಉರ್ವ, ಎಸ್, ವೆಲ್ಕಮ್. ಓಕೆ, ಆಸ್ತಿಕ್ ಹೇಳಿ ಸರ್. ಎಂಚುಂಟು ಪ್ರಾಕ್ಟೀಸ್ ಮಾತ ಜವನಿಯರ್ ಬಾರಿ ಎಡ್ಡೆಡ್ ಮಲ್ತೊಂದುಲ್ಲೇರು ಕಬಡ್ಡಿ ಪನ್ಪುನ ಒಂಜಿ ಕುಸಲ್ದ ಗೇಮ್ ದಾಲ ಅತ್ ಒಂತ ಪ್ರಾಕ್ಟೀಸ್ ಮಂತದ್ ಎಡ್ಡೆ ಹಾರ್ಡ್ ವರ್ಕ್ ಮಂತ್ ಮಲ್ಪುನೇ. ಬಟ್ ನಮ್ಮ ಊರ್ದನೆ ಆಕ್ಚುಲಿ ನಮ್ಮ ದೇಶದ ಬೈದಿನಂಚಿನ ಗೋಲ್ಡ್ ಮೆಡಲ್ ಇತ್ತ ಆಲ್ರೆಡಿ ನಮಕ್ ಮಾತ ಲೆವೆಲ್ ಇಲ್ಲ ಕಬಡ್ಡಿ ಒಂಜಿ ಗೋಲ್ಡ್ ಮೆಡಲ್ ಏಪಲ ತಿಕ್ಕುನಂಚಿನ ಒಂಜಿ ಗೇಮ್. ಸೊ ನಮ್ಮ ಪ್ರೀತಿದ ಗೇಮ್, ನಮ್ಮ ಊರ್ದ ಗೇಮ್. ಸೊ ಮಾತ ಇಂಕುಲು ಸೆಲೆಬ್ರಿಟೀಸ್ ಬೊಕ್ಕ ಪ್ಲೇಯರ್ಸ್ ಕೂಡ್ದೊಂಜಿ ತುಳುನಾಡಿಡ್ಲ ಒಂಜಿ ಕಬಡ್ಡಿದ ಒಂಜಿ ಪವರ್ ಪವರ್ ಉಂದುಲ್ಲ. ಪ್ರೋ ಕಬಡ್ಡಿದ ಕಾನ್ಸೆಪ್ಟ್ ನಡತೊಂದುಂಟು ಅಂಚೆ ಟೀಮ್ ದ ಓನರ್ ಏರಾದುಲಿ ಎಂಚುಂಡು ಎಂಗಳ ಟೀಮ್ ದ ಓನರ್ ಬತ್ತದ ಆದತ್ ಪಂಡತ್ AB ನೆಟ್ವರ್ಕ್ಸ್ ಪಂದಾರ್ನ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಉಂಟು ಬ್ಯಾಂಗ್ಳೂರು. ಸೊ ಆರ್ ಎದುರು ಬತ್ತದ ಆಕ್ಷನ್ ಮಾತ ನಂಗ್ಲಿ ಮಾತ ಅಂದ್ ಈ ಟೀಮ್ ನಿಗೆ ತೊಂದರೆ. ಸೊ ಅಂಚೆ AB ನೆಟ್ವರ್ಕ್ಸ್ ನೈಟ್ಸ್ ಪಂಡತ್ ಎಂಕಲ ಟೀಮ್ ದ ಒಂಜಿ ಪುದರ್ ಎಂಕಲ್ ಮಂತದ ಆಲ್ರೆಡಿ ಪ್ರಾಕ್ಟೀಸ್ ಆವೊಂದುಂಡು ಎಡ್ಡೆಡ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲೆರ್ ಜವನಿರ್ ಮಾತ. ಯಾನ್ಲ ಸೇರ್ದೆ ಕೋಚ್ ಬತ್ತದ ಪ್ರೇಮಾನಂದ್ ಶೆಟ್ ಪಂಡದು. ಸೊ ಆರೆಂಚಲ ಪುದರ್ ಇಡೀ ಕುಡ್ಲಾಡೆ ಗೊತ್ತಿತ್ತಿನಂಚಿನ ಒಂಜಿ ಹಿರಿಯ ಕಬಡ್ಡಿ ಕೋಚ್ ಆರ್. ಸೊ ಎಡ್ಡೆಡ್ ಆವೊಂದುಂಡು ಪ್ರಾಕ್ಟೀಸ್. ಸಂದೀಪ್ ಭಕ್ತರೇ, ಎಂಚ ಪ್ರಾಕ್ಟೀಸ್ ಆಕ್ಚುಲಿ ತುಂಬಾ ಚೆನ್ನಾಗಿ ನಡೀತಾ ಇದೆ. ಬೇಸಿಕಲಿ ನಮ್ಮ ಟೀಮ್ ಕೂಡ ಸೂಪರ್ ಆಗಿದೆ. ಸೊ ನಾರ್ಮಲಿ ಹೇಳ್ಬೇಕಂತ ಹೇಳಿದ್ರೆ ಜೀವನ್ ಆಗಿರ್ಬೋದು, ಶರಣ್ ಆಗಿರ್ಬೋದು, ಚರಣ್ ಆಗಿರ್ಬೋದು, ಲಕ್ಷ್ಮೀಶ. ಸೊ ನಮ್ ಟೀಮ್ ಹೇಗಿದೆ ಅಂತ ಹೇಳಿದ್ರೆ ಉಳಿದ ಪ್ಲೇಯರ್ ಗಳ ಹೆಸರಲ್ಲಿ ಓಕೆ. ಸೊ ಬೇಸಿಕಲಿ ಸಂದೀಪ್ ಇದ್ದಾರೆ. ಸೊ ಈಸ್ ಆಲ್ಸೋ ವೆರಿ ಗುಡ್ ಪ್ಲೇಯರ್. ಬಟ್ ತುಂಬಾ ಚೆನ್ನಾಗಿ ಆಡ್ಲಿಕ್ಕೆ ಟ್ರೈ ಮಾಡಿ ಆಡಿದಾರೆ ಅಂತ ಗೊತ್ತಾಗ್ತಾ ಇದೆ. ಸೊ ಬೇಸಿಕಲಿ ಅದು ತುಂಬಾ ಚೆನ್ನಾಗಿ ಆಡಿದ್ರೆ ಮಾತ್ರ ಇಂಜುರಿ ಆಗುದು. ಕರೆಕ್ಟ್. ಸೊ ಒಂದ್ ಕಾಲ್ ನಮ್ಮ ಮೇಲೆ ಇಟ್ಟಿದ್ದೀವಿ ಅವರದು. ಸೊ ಒಂದ್ ಕಾಲ್ ಹೊರಗಿಟ್ಟ ಆಡ್ತಿದ್ದಾರೆ ಅವರು ನೋಡಿ. ಹಾಗೆ ನಮ್ ಜೊತೆಗೆ ಇನ್ನೊಬ್ರು ಜೀವನ್ ಇಸ್ ಆಲ್ಸೋ ವೆರಿ ಗುಡ್ ಪ್ಲೇಯರ್. ಸೊ ಹಾಗೆ ನಮ್ಮ ನೆಕ್ಸ್ಟ್ ಪ್ಲೇಯರ್ ಬರುವಂತದ್ದು ಶರಣ್. ಚರಣ್ ಅಂತ ಕೂಡ ಇಬ್ರು ಇದ್ದಾರೆ. ಸೊ ಲಕ್ಷ್ಮೀಶ ಅಂತಿದ್ದಾರೆ. ದೀಕ್ಷಿತ್ ಫ್ರಮ್ ಮಲ್ಪೆ ಅಂತ ಇದ್ದಾರೆ. ಅದೇ ರೀತಿ ಇವತ್ತು ಶಾನ್ ಅಂತ ಇನ್ನೊಬ್ರು ನಮ್ ಜೊತೆಗೆ ನಮ್ಮ ಟೀಮಿಗೆ ಆಲ್ರೆಡಿ ಸೇರಿದ್ದಾರೆ. ಸೊ ಬೇಸಿಕಲಿ ನಾವು ಟೀಮ್ ಬಗ್ಗೆ ಹೇಳ್ಬೇಕು ಅಂತ ಹೇಳಿದ್ರೆ ಇಟ್ಸ್ ನಾಟ್ ಅ ವೀಕ್ ಟೀಮ್, ಇಟ್ಸ್ ವೆರಿ ಗುಡ್ ಟೀಮ್. ಗುಡ್ ಟೀಮ್ ಯಾವಾಗ ಆಗುತ್ತೆ ಅಂತ ಹೇಳಿದ್ರೆ ಈ ಟೀಮ್ ನ ಒಳಗಡೆ ಕಾಂಬಿನೇಷನ್ ಇರುವಂತದಾಗ. ಸೊ ಬೇಸಿಕಲಿ ಇದರಲ್ಲಿ ಪ್ರತಿಯೊಬ್ರು ಕೂಡ ಇಟ್ಸ್ ನಾಟ್ ಲೈಕ್ ನಾನೊಬ್ಬ ಸೆಲೆಬ್ರಿಟಿ, ಐ ಆಮ್ ಸ್ಟೇಯಿಂಗ್ ಔಟ್ ಆಫ್ ಇಟ್, ಆರ್ ಹೀಸ್ ಅ ವೆರಿ ಗುಡ್ ಪ್ಲೇಯರ್, ಹೀ ಸ್ಟೇಯಿಂಗ್ ಔಟ್ ಆಫ್ ಇಟ್, ನಥಿಂಗ್ ಲೈಕ್ ದಟ್. So it's all like ಈಗ ನೋಡಿ ಕಾಂಬಿನೇಷನ್ ಅನ್ನೋದು ವೆರಿ ಇಂಪಾರ್ಟೆಂಟ್. ಸೊ ಇಟ್ ಇಸ್ ಆಲ್ ಲೈಕ್ ನಾವು ಒಂದು ಟೀಮ್. ಬೇಸಿಕಲಿ ನಾವು ಅಲ್ಲಿ ಒಂದಿನ ಗ್ರೌಂಡ್ ಅಲ್ಲಿ ನಾವು ಮೀಟ್ ಆಗಿರೋದು ಎಲ್ಲರೂ ಕೂಡ. ಸೊ ಆಸ್ತಿಕ್ ಆಗಿರ್ಬೋದು. ಸೊ ಬೇಸಿಕಲಿ ನಾವಿಬ್ರು ಬಡೀಸ್ ಒಂದು ಇನ್ಸ್ಟಾಗ್ರಾಮ್ ಮಾತಾಡ್ತಾ ಇರ್ತೇವೆ. ಬಟ್ ವೆನ್ ವಿ ಆನ್ ದ ಟೀಮ್ ಇದ್ದಾಗ, ಸೊ ಈಸ್ ಆಲ್ಸೋ ಲೈಕ್ ಭಕ್ತ ಈ ಸಲ ಕಪ್ಪ ಹಾಕೊಡೆ. So every day and night, morning, the entire team members we sit and chat. And to be very frank, Astik enkel not gobbondulleru, but he's like I want to play, I don't want to play. Rad thought but mentally he's totally in the game. He's totally very supportive. From morning 8 till evening 8, he's totally enchondu combination enchondu, who's playing, what is playing, in practice 8 gantege. So he's like orally puragalina doing and helping out.
and major work is also with the Jeevan. So Jappu Jaran, I think so. ಪ್ರಾಕ್ಟೀಸ್ ಮಾಡ್ಕೊಂಡು ಹೋಗುತ್ತಾ? Absolutely. So 24/7 ಕೋಡೆ ಬರ್ಸ ಬರೋದಿತ್ತಲ್ಲ. So we are like Jeevan ini bodchi ಗೊತ್ತುಂಟದೆ ಒಂತ ಏನಂತ ತಿಕ್ಕನ ಚಾನ್ಸ್ ಅಂದ. So Jeevan story Instagram ಉಡ್ತುಂಡ ಕಬಡ್ಡಿ ದಾನೆ ಉಪ್ಪು ಒಂದು ಗೊತ್ತಾಗುತ್ತೆ. So he is basically out of house ಪೂರಾ ಬಿಡ್ತಾರೆ. Only kabaddi and 24/7 kabaddi. Ground ಇಜ್ಜಂಡ ಎಂಕಲ್ ಒಂಜಿ ಹಾಲಿಡ್ ಮಲ್ಪಗ ಅಲ್ಪ ಇಜ್ಜಂಡ ಓಲೋಣ ಒಂಜಿ ಇಲ್ಲ ಮಲ್ಪಗ. So he is actually into it. So it's ಖುಷಿ ಆಗುಂಡು. Basically we are also industry ಇದ್ದು ಒಂಜಿ ಕಬಡ್ಡಿ ಗೊತ್ತಿತ್ತಜಿ ಏನಲ್ಲ. So we also get to play. We also getting to know about kabaddi game in Chepunu and so it's totally fun, and especially thanks to Rajesh Brahmawar sir, because even the event nobody would have thought. So celebrities and everybody is totally busy 24/7 shooting with it, but he is getting every single person from the industry and picking up onje team maltondullar prati onje team coordination avadagle team set malpuna fixtures malpuna. Heads off to Rajesh Brahmawar. So and Arna ottugu bale malpun Trishul. Yes, he is one more person. So Papa from 1 month I think it's definitely Trishul and Rajesh ಇಡಬರೋಡನ್ನೆಲ್ಲ ಬಾರಿ ಭಂಗ ಬರೋದು. Definitely ಪ್ರತಿಯೊಂದು ವಿಷಯಗಳ. Yes, ಸಂದೀಪ್ ಶೆಟ್ರೆ ಏನ್ ಚಲ್ಲರ್? ಓಕೆ, ಫಸ್ಟ್ ಕ್ಲಾಸ್ ಅದು ಬಾರಿ ಶೋ ಗುಪ್ಪುದಾರಿಗೆ ಕಾರ್ಟೂನ್ ಆಗುತ್ತಾ. ಸೊ ಎಂಚ ಪ್ರಾಕ್ಟೀಸ್ ಅದು ಪಂಡ ಭಾರಿ ಸಮಯ ಇರ್ತು ಬಕ್ಕ ಗುಬ್ಬುನಾಗ ನಮಗೆ ಆ್ಯಕ್ಚುಲಿ ಎಲ್ಲಿಯಪ್ಪನ ಪ್ರಯಾಣ ಮಾತ್ರ ಕಬಡ್ಡಿ ಗೊಬ್ಬಿದ್ದು ನಕಲು ಆಂಡ ಗೊಬ್ಬಂದೆ ನಮ್ಮ ಹೊರನೆ ಗೊಬ್ಬುಗ ಅಂದು ಪನ್ನಾಗ ಒಂತ ತತ್ತದ ಗೊಪ್ಪುನ ಅಂದ್ ಎಂಜ ಅನ್ಪರ್ ಆಕ್ಚುಲಿ ವಿಷಯ ಅನ್ಮಾಡ ಒಂಜಿ ಪಂಡ ಆಕ್ಟಿವ್ ಆಗಿದ್ದೇನೆ ಮಾಡಲಿಂಗ್ ಫೀಲ್ಡ್ ನಮ್ಮ ಅಲ್ಪ ನಮ್ಮ ಫಿಟ್ನೆಸ್ ನಮ್ಗೆ ಬೋಡೆ ಎಸ್ ಒಂಜಿ. ಸೊ ಡೈಲಿ ನಮ್ಮ ವರ್ಕೌಟ್ ಮಲ್ಪನವಡು ಜಾಗ್ ಮಲ್ಪನವಡು ಪರ್ ಡೇ ಅನ್ನು ಕಮ್ಮಿ ಬಂಡಲ್ಲ ಒಂಜಿ 5 to 6 kilometers ಅನ್ನು ಜಾಗ್ ಮಲ್ಪೇನೆ. ಎಸ್. ಸೊ ಐಟ್ ಪೂರ ಆಯ್ತು ಅಂಚದ ಪುನಗ ಕಬಡ್ಡಿ ಟಚ್ ನಾವು ಕಾಲೇಜ್ ಇದ್ದೇನೆ. ಸೊ ಕಾಲೇಜ್ ನಾವು ಅಯ್ಯಪ್ಪ ನಮ್ಮ ಇದೇ ಬತ್ತ ಇವಾಗ ಕ್ರಿಕೆಟ್ ಪೂರ ನಾರ್ಮಲ್ ಅವು ಇತ್ತೇನೆ. ಕಬಡ್ಡಿ ನಮ್ಮ ಟಚ್ ಇತ್ತು ಆಡ ಮುರಣಿ ಗ್ರೌಂಡ್ ಬತ್ತ ಇವಾಗ ಆ ಸ್ಪಿರಿಟ್ ಆಟೋಮೆಟಿಕ್ಲಿ ವರ್ಕ್ ನಾವು ಇಂಚೆ ಗೊಬ್ಬಡು ಅಂಚೆ ಗೊಬ್ಬಡು ಬೊಕ್ಕ ಏನಾಗ್ತದೆ ನಮ್ ಜೊತೆ ಇವಾಗ ನಮ್ಮ ಕುಡಿದು ನಮ್ಮ ಕೋ ಪ್ಲೇಯರ್ಸ್ ನಮ್ಗೆ ಗೊತ್ತು ಪೂಜೆ ಆಯ್ ನಮ್ಮ ತೆಗೆದುಪ್ಪ ನಮ್ಮ ಒಟ್ಟಿಗೆ ದುಪ್ಪ ಆಯ್ಚೆ ಒಬ್ಬೆ ಆ ಒಂಜಿ ಕ್ಯೂರಿಯಾಸಿಟಿ ನಮಗೆ ಒಬ್ಬಂಜೆ ಅನ್ಪಂಡ ಆಯ್ನೊಟ್ಟಿಗೆ ನಮಕ್ ಒಂಜಿ ಕೋಆರ್ಡಿನೇಷನ್ ಬರ್ಕೊಂಡು ಹೆಜ್ಜೆ ಬಂದಿನ. ಸೊ ಅವು ಪೂರ ಇತ್ತಲ್ಲ ಬಟ್ ನಮ್ಮ ಟೀಮ್ ಪ್ಲೇಸ್ ನಾಗ ಎತ್ತುವಾಗ ನಾವು ಪೂರ ಇಟ್ ವಾಸ್ ಲೈಕ್ ನೈಸ್ ದೇಪಡ ಪೂರೆಲ್ಲ ಕೋಆರ್ಡಿನೇಷನ್ ಎಡ್ಡೆ ಪೂರೆಲ್ಲ ಫ್ರೆಂಡ್ಶಿಪ್ ಎಂಗ್ಲೆ ಎಡ್ಡೆ ಅಂಡ್ ಎಂಗ್ಲಿ ಪಾತ್ರ ಅಕನ ರಿಯಾಕ್ಷನ್ಸ್ ಎಂಗ್ಲೆ ಎಡ್ಡೆ ಕೊಂತುಡು ಬೊಕ್ಕ ಏನ್ ಅನ್ಪಂಡ ಮುಲ್ಪ ನಮಕ್ ಏರ್ಲ ಸೆಲೆಬ್ರಿಟಿ ಲೈಕ್ ನಮ್ಮ ಏರ್ ನಮ್ಮ ಟ್ರೀಟ್ ಮಾಡ್ತಿದ್ದೆ ದೇಪಡ ಪೂರ ಈಕ್ವಲ್ ಆಗಿದ್ದೆ ದೇಪಡ ಫಸ್ಟ್ ಆಫ್ ಆಲ್ ಆಸ್ತಿಕ್ ಇಟ್ ವಾಸ್ ಲೈಕ್ ಆಸ್ತಿಕ್ ಬರ್ಪೇರು ಪಾತಿರ ಪೂರ ನೋಡ್ಪೇರು. ಸೊ ಇಟ್ ವಾಸ್ ವೆರಿ ಡೌನ್ ಟು ಅರ್ಥ ಬರ್ಪೇರು ಆರ್ಲ ಮಸ್ತ್ ಡೌನ್ ಟು ಅರ್ಥ ನಮಗೇನಾಗ್ಬೋದ್ರೆ ಒಂದು ಪೂರ ಉಪ್ಪುನಾಗ ಎಸ್ ಗೊಬ್ಬುನ ಸ್ಪಿರಿಟ್ ಅಲ್ಪ ನಮಗೆ ಗೊತ್ತಾಗೋದು. ಅಂಡ್ ಇವತ್ತು ಇದು ಏರ್ ಗೊಬ್ಬು ಜಾವು ಇಟ್ಸ್ ಲೆಫ್ಟ್ ಟು ಮೈ ಕ್ಯಾಪ್ಟನ್ ಗೊಬ್ಬ ಕ್ಯಾಪ್ಟನ್ ಏನಾಗ ಒಂಜಿ ಥಿಂಕಿಂಗ್ ಉಪ್ಪುನು ಯಾನ ಒಂಜಿ ಟೀಮ್ ಗೆ ತಂದ ಆಯ್ಬೇಕ ನಾ ಪ್ಲೇಯರ್ಸ್ ನಾವು ಲಿಂಕ್ ಇಂಚೆ ಬೋಡು ಫಸ್ಟ್ ನಾವು ಇಂಚೆ ಬೋಡು ನಮ್ಮ ಇಂಚೆ ಗೆಂದೋಡು ಅಂಚೆ ಬರ ಒಂಜಿ ಥಿಂಕಿಂಗ್ ಉಪ್ಪುನು ಅಂಚೆ ನಾವು ಪ್ಲೇಯರ್ಸ್ ನಾವು ಅರೆಗೊಂಜಿ ಅಂಚೆ ಕರೆಕ್ಟ್ ನಮ್ಮ ಕೋಆರ್ಡಿನೇಷನ್ ಇತ್ತಿಂದ ಎಸ್ ನಮ್ಮ ದುಂಪೋಲ್ ನಮಗೆ ಸೊ ಕಾನ್ಫಿಡೆನ್ಸ್ ಉಂಟು ಇಂಚೆ ಪ್ರಾಕ್ಟೀಸ್ ಇಂಜುರಿ ಆಪಿನೇ ಕಬಡ್ಡಿ ಬಂದ ಅಂಚೆ ಗೇಮ್ ಪಂಡ ಏನಂದ್ರೆ ಕಬಡ್ಡಿ ಅಂಡ್ ರೆಸ್ಲಿಂಗ್ ಅವ್ರ ಅಡ್ಡ ಮಸ್ತ್ ಡೇಂಜರಸ್ ಗೇಮ್ ಅಂಚೆ ದಾಯನ್ ಪಂಡ ನಮಕ್ ಒಲ್ಪ ನಮ್ಮ ಎಲ್ಬೋ ದಾದಾಪು ಬಂದು ಬಂದ್ರೆ ದಾಯಪಂಡ ಜಾಯಿಂಟ್ಸ್ ಮೇನ್ ಉಪ್ಪು ನಲ್ಪನೆ ದಾಯಪಂಡ ನಮ್ಮ ಅಟ್ಯಾಕ್ ಮಾಡ್ನ ಸ್ಟೈಲ್ ಉಪ್ಪಾಡು ಅತ್ತು ನಮ್ಮ ಕುಡಿರಿ ನಮ್ಮ ಎಂಚ ಉನ್ನ ಅವು ಪೂರ ನಮ್ಮ ಬಟ್ ಪಂಡ ಇದಾಗ ಹೊರ ನಮ್ಮ ಪ್ಲೇಯರ್ಸ್ ನಕ್ಲು ಗೇಮ್ ದಲ್ಲಿ ಬತ್ತೇರ್ನಂದ ಅವು ಇಂಜುರಿ ನಮ್ಮ ಮೈಂಡ್ ದಿವಂದೆ ಹೊರಡ ಮುಂಜಿ ಅವು ಪೂರ ಬುಡ್ದು ಬತ್ತಂದ ಆಪುಜಿ ಫಸ್ಟ್ ಗೆ ಏನು ಮುರಣಿ ಪ್ರಾಕ್ಟೀಸ್ ಅವನು ಉಪ್ಪನಾಗ ಐ ಜಸ್ಟ್ ಫೆಲ್ ಡೌನ್ ಆ ಬೂರ್ನಾಗ ಏನಾಗ್ಬೋದಂದ್ರೆ ಆ ಪೇನ್ ಇಂಚ ಹಾಕೊಂಡು ಬಂದವು ಆಟೋಮೆಟಿಕ್ ಏನ ಕಣ್ಣು ನೀರು ಜತ್ತಂಡೆ ನಿಜ ಬಟ್ ಏನೋದಂದ್ರೆ ಪಂಡ್ರೆ ಆಕ್ಚುಲಿ ಬೇತೆ ವಾಗ್ ಗೇಮ್ ಉಡ್ಲ ನಮ್ಮ ಅಂಚ ಬೂರ್ನಾಡು ಅತ್ರ ಒಂಜಾಜ ನಾವು ಮಿತ್ತು ಬೂರ್ನಾಡು ಓಲ್ಲೇಜ್ ಅವು ರೆಸ್ಲಿಂಗ್ ಪನ್ಲೆಕನೆ ಅವ್ರು ಕಬಡ್ಡಿ ಕ್ರಿಕೆಟ್ ಇಜ್ಜಿ ವಾಲಿಬಾಲ್ ಇಜ್ಜಿ ಇಸ್ ವೆರಿ ಗ್ರೇಟ್ 110 kg ಕಾರದ ಮಿತ್ತು ಬೂರ್ದು ಮಲ್ಲ ಜೀವ ಯಾರು ನಮ್ಮ ಕಾರದ ಮಿತ್ತು ಬೂರ್ದು ಆಂಡಲ ಅದನ್ನ ಜೀವದಲ್ಲ ಆಕ್ಚುಲಿ ಬೇಸಿಕಲಿ ಸಂದೀಪ್ ಭಕ್ತ ಏನಿನಿ ಯಾರು ಮೀನು ಹಾಕೋದು ಇಜ್ಜಿ ಅಲ್ಪ ಆಕ್ಟಿವ್ ಅದಿಲ್ಲ ಸಂದೀಪ್ ದಾರ ಏನೋದಂಡೆ ಒಂಜಿ ಮೇಡಿದ್ರೆ ಕೊಂಡಾಗ ಪ್ರಾಕ್ಟೀಸ್ ಆವಂದ್ರೆ ಎದುರು ಒಂದು ಮರ್ಯಾದೆ ಪ್ರಶ್ನೆ ಆಯ್ತು ಮರ್ಯಾದೆ ಪ್ರಶ್ನೆ ನೀರ ಜೊತೆ ಬೇರೆ ಪಂದ್ರ ಒಂದು ಓಲ್ಲ ಮೀನಿ ಈರೆ ಅತ್ತ ಈರ್ ಮೀನಿ ರೈಡ್ ಹಾಕ್ನಾಗನ
ಸೊ ರೈಡ್ ಆಗ್ತದೆ ಮೀನು ಅಂಚಿ ಮೀನು ಜಾಸ್ತಿ ಕ್ಲಿಯರ್ ಮೀನು ಆಮೇಲೆ ಮೀನು ಜಾಸ್ತಿ ತೂತು ಮೀನು ಪತ್ನಿ ಗೊತ್ತಾಗುತ್ತೆ ಈ ವಿಷಯ ಸಪೋರ್ಟ್ ನಮ್ಮ ಪ್ಲಾನಿಂಗ್ ಏನ್ ಚಿತ್ರ ಬಂಡ ಆರು ನಾವು ಬಂದಾಗ ರೈಡ್ ಮಾಡ್ಕೊಂಡಾಗ ಆರು ನೆಂಚ ಪತ್ತೋಡು ನಮ್ಮ ಪ್ಲಾನ್ ಪಂಡದಲ್ಲಿ ಕಬಡ್ಡಿ ಆಕ್ಚುಲಿ ಏನಾಗುತ್ತೆ ಜೀವ ಮಲ್ಲ ಮುಖ್ಯ ಆಯ್ತು ಸಪ್ರದಾಯ ಪಡ್ತು ವರ ಪಡು ನಮ್ಮ ಹಾಕ್ಲಿ ನೆಂಚಾಕ್ಲಿ ಪತ್ತೋಳಿ ಬಂತಿನ ದಯಪಂಡ ಹೊರ ಲಾಕ್ ಮಾಡ್ತದ್ದು ಪತ್ತಿರ ನಂಡ ಮುಖಕ್ಲಿ ಲಾಕ್ ಬಿಟ್ರೆ ಆಗ್ಬಿಟ್ಟಿನಿ ಐಪನ್ ರಸ್ಲಿಂಗ್ ಏರಿಗೆ ಹೆಚ್ಚೆ ಗೊತ್ತು ಪುಣದೆ ಹಾಗೆ ಕಬಡ್ಡಿ ಮಸ್ತ್ ಈಸಿ ಆಪುನ್ ಓನ್ಲಿ ಕ್ಯಾಶ್ ಮಾಡ್ತಾರೆ ಅಂತ ಸೊ ನಮ್ಮ ಒಂದು MMA ಪುರಂ ಅಲ್ಲ ಅವಿನಾಶ್ ಸಲೂಪ್ ಶೆಟ್ರೆ ಬೋಗೊಂಜಾರ್ ಪಾತ್ರ ಆಸ್ತಿ ಕೆಂಚನ ಪಂಡ್ರೆ ಬಿದ್ದಿದೆ ನೆಕ್ಸ್ಟ್ ಯಾರು ಕೇಳುವೆ ಜೀವನ ನಲ್ಲ ಕನಗಟ್ಟು ಒಂದೇ ಇಲ್ಲ ಒಂದು ಬ್ರೇಕ್ ದತ್ತ ನೋಡು ಬ್ರೇಕ್ ದತ್ತ ಕೊಡವ ಕೂಡ ಸ್ವಾಗತ ಕಬಡ್ಡಿ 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 ಗೊಬ್ಬುಗ ಕುಡ್ಲಡ್ ಸೆಲೆಬ್ರೇಟ್ ಕಬಡ್ಡಿ ಯಾವ್ದುಂಡು ಅಕ್ಟೋಬರ್ 7ನೇ ತಾರೀಕು ಫಾದರ್ ಬುಲರ್ಸ್ ಇಂಡೋರ್ ಸ್ಟೇಡಿಯಂ ಕಾಂಡೆರ್ದು ರಾತ್ರಿ ಮಟ್ಟ ನಡಪುಣಿಕ್ಲು ಮಾತ ಬಲೆ ತೂಲೆ ಎಂಕಲೊಟ್ಟಿಗೆ ಇನಿ AB ನೆಟ್ವರ್ಕ್ಸ್ ನೈಟ್ಸ್ ತಂಡದ ಕ್ಲೂಲೇರು ಆಸ್ತಿಕ್ ಶೆಟ್ಟಿ ಉಲ್ಲೇರು ಸಂದೀಪ್ ಭಕ್ತ ಉಲ್ಲೇರು ಸಂದೀಪ್ ಶೆಟ್ಟಿ ಉಲ್ಲೇರು ಬಕ ಜೀವನ್ ಉಲ್ಲೇರು ಜೀವನ್ ಪಾತ್ರ ಜೀವನ್ ಇದು ಮಾತ ಪಾತ್ರ ದಾದ ಇಂಚ ಮಂತೊಂದು ದಾದ ಮಕ್ಕಳು ಆಕ್ಟರ್ ಸೆಲೆಬ್ರೇಟ್ ನಕಲ್ ದಾದ ಮಾತ ಪಾತ್ರ ಕಬಡ್ಡಿದ ವಿಷಯ ಬಿಡ್ದು ಬೇತೆ ಪೂರ ಪಾತ್ರ ಯಾನಂಚೂರು ಕಬಡ್ಡಿದ ಪಾತ್ರ ಬಂದೆ ನಮ್ಮ ಟೀಮ್ ಇತ್ತು ತೂಪಿನ ಮಟ್ಟ ಎಡ್ಡೆ ಟೀಮ್ ಬಟ್ ಪೂರ ಸಪೋರ್ಟರ್ಸ್ ಎಡ್ಡೆ ಉಳ್ಳರು ಒಂಜಿ ಸಪೋಸ್ ಅದು ನಮ್ಮ ಪೂರ ಲುಪ್ಪುನಕ್ಲು ಓವೇ ಪಂಡಲ ದಾದೆ ರೆಡಿ ಇಲ್ಲ ಪೂರ ಟೀಮ್ ದಕ್ಕಲು ಇತ್ತೊಂಜಿ ಮೇರೆಗೆ ಇಂಜೂರ್ಡ್ ಆಂಡಲ ನೆಕ್ಸ್ಟ್ ನಮ್ಮ ಏರಿನ ಸಪೋರ್ಟ್ ಮಾಡ್ಕೊಂಡು ಬಂದಾಗ ಅವು ರೆಡಿ ಆದ್ಬಿಡು ನೇರ್ಲ ಬಂತ ಗೊಬ್ಬರ ರೆಡಿ ಇಪ್ಪುನಾಗ ಐಕೊಂಜಿ ಎಡ್ಡೆ ಸಪೋರ್ಟ್ ಕುಡ್ಲಾಡ್ ನಮಗೆ ಜಾಸ್ತಿ ಗೊಬ್ಬುನೇ ಕಬಡ್ಡಿ ಆಲ್ಮೋಸ್ಟ್ ಕ್ರಿಕೆಟ್ ಅಂಡರ್ ನಮ್ಗೆ ಗೊಬ್ಬುನಂಡ ಕಬಡ್ಡಿಗೆ ಮಸ್ತ್ ಟೀಮ್ ಉಂಟು ಪೂರ ಸಪೋರ್ಟ್ ತಪ್ಪ ನಮ್ಮ ಕಬಡ್ಡಿ ಬಣ್ಣಗಳು ಬತ್ತ ಒಂಜಿ ಮೂವಿ ಮಂತೊಂದಿಲ್ಲೇರಿ ನಮ್ಮ ಲಿತ್ತೇರಿ ಚಾನ್ಸ್ ಕೊರಿ ರೆಡ್ಡೆ ಐಕೆ ಥ್ಯಾಂಕ್ಸ್ ಮಸ್ತ್ ದಯಪಂಡ AB ನೆಟ್ವರ್ಕ್ಸ್ ಓನರ್ ನಕ್ಲೆಲ್ಲ ಥ್ಯಾಂಕ್ಸ್ ಐಕೆ ನಮಗೆ ಬೋರ್ಡ್ ಅನ್ನಲ್ಲ ಐಕೆ ರೆಡಿ ಇಲ್ಲ ಇಂಚಪ್ಪನ ಕ್ಯಾನ್ ನಮ್ಮ ಕ್ಯಾಪ್ಟನ್ ಬಂಡೆ ಇಂಕ ಇಂಚೆ ಪ್ಲೇಯರ್ ನಕ್ಲು ಇಂಚೆ ಇನ್ನೊಂದು ಸರಿ ಆ ಟೈಮ್ ಅಲ್ಲಿ ರೆಡಿ ಐಕೆ ಕೊಂಚ ಇಕಾಸ್ ಕಾಲೇಜ್ ಮ್ಯಾಟಿಗೆ ಬಂತೀರಿ ಕೋಚ್ ಲಾವಾಡು ಕೋಚಿಗೂ ಅರೆಗೆ ಮೂಲಿತ ಒಂಜಿ ರಡ್ಡ ಡಿಫರೆನ್ಸಸ್ ಕೇಂದ್ರ ಒಂದು ಮ್ಯಾಟ್ ಬಕ್ಕ ಮಡ್ ರಡ್ಡ ಡಿಫರೆನ್ಸಸ್ ಹೋಗು ಎಡ್ಡೆ ಇದೆ ಬೆಸ್ಟ್ ಮಡ್ ದಾಗಿ ಬಂದಾಗ ಈ ಮ್ಯಾಟ್ ಇದೆ ನಮಕ್ ಬೋನ್ ಇಂಜೂರ್ಡ್ ಪೂರ ಜಾಸ್ತಿ ಊರ್ನಾಗ ಇಂಜೂರ್ಡ್ ಜಾಸ್ತಿ ಆಯ್ತು ಮಡ್ಡ ನಮ್ಮ ಕೈತಾ ಜಾರು ಒಬ್ಬರು ಇಲ್ಲಿ ಕೊಡೆ ಮಡ್ಡಡೆ ಗೊಬ್ಬ ನೆಟ್ ವಾ ಟೀಮ್ ದಾಗ್ಲಿಲ್ಲ ಸ್ಟಾರ್ಟಿಂಗ್ ಅದು ಮಡ್ಡಡೆ ಗೊಬ್ಬ ಪ್ರಾಬ್ಲಮ್ ಮಡ್ಡ ಗೊಬ್ಬ ಜರಿ ಇಂಕ್ಲೆಗೆ ಒಂಜಿ ಚಾನ್ಸ್ ಬಂದಾಗ ಫಸ್ಟ್ ಗೆ ಇಂಕ್ಲೆ ಮ್ಯಾಟ್ ಕೊರಿಯರ್ ಪೂರ ಟೀಮ್ ದಾಗ್ಲಿ ಮಡ್ಡ ಗೊಬ್ಬದು ರಡ್ಡು ಮೂಜಿ ದಿನ ಬೊಕ್ಕ ಮ್ಯಾಟ್ ಕೊರಿಯರ್ ನಮಕ್ ನಮ್ಮ ಟೀಮ್ ದಾಗ ಒಂಜಿ ಅಡ್ಡೆ ದಯಪಂಡ ಐಕ್ ಫೆಸಿಲಿಟಿ ಮಂತೀರಿ ಐಟೊಂಜಿ ಆಂಡ ಮಡ್ಡ ಏತೋ ಬಂಡ ಬೆಟರ್ ದಯಪಂಡ ಐಕ್ ಗೇಮ್ಗಳು ಎಡ್ಡೊಂದುಂಡು ಎಂಟು ನಮಗೆ ಸ್ಪೀಡ್ ದಾಳಂತನಲ್ಲ ದಾಳ ಇಂಜೂರ್ಡ್ ಆಪನ ಅಂತ ಪೋಡಿಗೆ ಆಪನ ಪ್ಲೇಯರ್ಸ್ ಇಬ್ಬರು ನರಗ್ಲಿ ಇಂಜೂರ್ಡ್ ಆಪನ ನಮ್ಮ ಒಂಜಿಗೊಬ್ಬ ನೆಕ್ಸ್ಟ್ ದಾಳ ಅಂಡ ಅವಳ ಬಂಗಾನೆ ತೂಪುನ ಅಂಡ ಬಟ್ ನಿಂಕನ ಟೀಮ್ ಎಡ್ಡೆ ಮಸ್ತ್ ಕಾಂಬಿನೇಷನ್ ಪೂರ ನೆಡ್ಡೆ ಸಪೋರ್ಟ್ ಮಾಡ್ತಂದಲ್ಲಿ ನೆಕ್ಸ್ಟ್ ಎಲಂಜಿದ ಒಂದು ಮ್ಯಾಚ್ ದುಪ್ಪುನು ಇನ್ನು ಅವಡೆ ಬಂದೆ ಏನು ಮಾಡ್ತಂದಲ್ಲಿ ಇಂಕ ಐಕ್ ಬೋಡದೆ ಈ ಮೊಕೇನು ಮತ್ತೆ ಬೆರಿ ಬತ್ತಂದಿಲ್ಲ ಬುಡೊಂದು ಜರು ಬರ್ಸ ಬತ್ತಂಡ ಒಂದು ಹಾಲ್ ಉಂಡು ನಾಡುವರೆ ಒಂಜಿ ಗ್ರೌಂಡ್ ದಾಲ ಸರಿ ಇಜ್ಜಿನ ಬಕೊಂಡು ಗ್ರೌಂಡ್ ಲ ಆರು ಬಾರಿ ಒಂಜಿ ವಿನ್ ಅವಡೆ ಅನ್ನ ಪ್ಯಾಷನ್ ಬಾರಿ ಒಂಜಿ ಆಸ್ತಿಕ್ ದಾದನ ಪನಂತರ ಆಕ್ಚುಲಿ ಯಾನ ಸಂದೀಪನ ಸಪೋರ್ಟ್ ಗೊಂಜಿ ಅವೇ ಆರು ಗಮ್ಮತ್ ಬಂತಾರೆ ಈ ರೀತಿ ರೆಡಿ ಆಗೋದು ಆಪನ ಸಂದೀಪ್ ಬಕ್ತೇರ ಅರೆಗೆ ಆ ದುಪ್ಪುನ್ ಪಂತೇರು ಸೊ ಯಾನ ಸಂದೀಪ್ನ ದಾಯಿಗೆ ಪಂಡೆ ಬಂಡ ಇದು ಕಾಮಿಡಿ ಡೇ ಕೇಂದ್ರ ಕಾಮಿಡಿ ಡೇ ಪನೊಂದಿಲ್ಲ ಬಟ್ ಸೀರಿಯಸ್ ಆದ ಆನ್ಸರ್ ಬರೋದಿಲ್ಲ ಬೇಸಿಕಲಿ ಅನ್ನ ಪನೊಂದು ಪುನಃ ಯಾನ್ ಮಕ್ಕಳು ಟೀಮ್ ಪೂರ ರೆಡಿ ಆನಾಗ ಅನ್ನ ಬ್ಯಾಂಗ್ಳೂರ್ ಶೂಟಿಂಗ್ ಎಲ್ಲ ನೆಕ್ಸ್ಟ್ ಕನ್ನಡ ಮೂವಿದ ಪ್ರೊಮೋ ಶೂಟಿಂಗ್ ಅವನುಂಟು ಸೊ ಯಾನ್ ಒಂಚೂರು ಬಿಸಿ ಇತ್ತೆ ಮುಂದೆ ಸ್ಟಾರ್ಟ್ ಆನಾಗಲ್ಲ ಎಂಕ್ ಬರ್ರೆ ಆಪುಲ ಇಜ್ಜ ಪಂಪಿನ ಒಂಜಿ ಸಂಶಯ ಹಿಡಿತೆ ಬಟ್ ಅವ್ಳು ಎಂಕ್ ಒಂದ ಶೆಡ್ಯೂಲ್ ಬ್ರೇಕ್ ಆಂಡ್ ಅಂಚೆ ಯಾನ್ ಬತ್ತದ ಬಕ ಪಂಡ ಯಾನ್ ಉಲ್ಲ ನಿಕಲ್ ನೋಟಿಗೆ ಬರ್ಪೆ ಬಟ್ ಎಂಕ್ ಪ್ರಾಕ್ಟೀಸ್ ಮಸ್ತ್ ದಿನ ಬಾರಿ ಕಮ್ಮಿ ಉಂಡು 2-3 ದಿನ ನಾಡಲ ಅಕ್ಕಲೊಟ್ಟಿಗೆ ಸೇರ್ದೈತೆ ಎಂಚ ಆಪುಂಡು ತೂಕ ಪಂಡದ ಎಂಚಲ ಸಂದೀಪ್ ಭಕ್ತರು ನಮ್ಮ ಆಯ್ತಾ ಒಂದು ಗೆತ್ತೊಂದೇರು ಆಯ್ತಾ ಇನಿಷಿಯೇಟಿವ್ ಗೆತ್ತೊಂದೇರು ಸೊ ಅಂಚ ಯಾನ್ ರಡ್ನೇ ದಿನ ಬಂದಾಗ ಮೇರೆ ಫಸ್ಟ್ ದಿನ ಹೆಂಗ್ ತೂತೇನ್ ಮೇರೆ ಫಸ್ಟ್ ದಿನ ಬೈದಿನಾನಿ ಸಂದೀಪ್ ಬತ್ತಿನಾನಿ ಫುಲ್ ಏನ್ ಪಂಡೆ ಸಂದೀಪ್ ಬಾರಿ ಫಿಟ್ ಆತಾರ ಮರ ಮಸ್ತ್ ದಿನ ಅಂದ್ ಈ ಪುರ ಅಂದ್ ಯಾನು ಮಸ್ತ್ ಒಂದು ಪುರ ಪಂಡಿನೇ ಚವತ್ ಅಂಚ ಪುರ ಯಾನ್ ಪುರ ಮಂದೊಂದು ಎಕ್ಸೈಸ್ ಓಕೆ ಇರ ಒಂಚೂರು ಎಡ್ಡೆ ವಾರ್ಮ್ ಅಪ್ ಪುರ ಮಂದ್ ನೆಕ್ಸ್ಟ್ ದಿನ ಬಂದಾಗ
ಜಸ್ಟ್ ಯಾನೊಂಚೂರು ಲೇಟ್ ಆತು ಯಾನೊಂದು ಎಲ್ಲಿ ಬೇಲೆ ಮುಗಿತು ಬಂದಾಗ ಮೇರೆ ಬತ್ತದ ಅವನು ಕುಲ್ಲುದೇರು ಕಾರ್ ಇಂಚ ಪತ್ತೊಂದು ಕುಲ್ಲುದೇರು ಯಾನ್ ಪಂಡೆ ದಾದ ಇಂಚಿನ ವಿಷಯ ಇಜ್ಜಿ ಏನ್ ಕೊಂಚೂರು ಜಸ್ಟ್ ಒಂಚೂರು ಯಾರು ದಾಲ ಬಂದಿದೆ ಜಸ್ಟ್ ಒಂಚೂರು ಕೈ ಯಾನೇನ್ ಎದಾಲ ಎಲ್ಲಿ ಎದಾಲ ಒಂದು ಅದು ಮಾರ ಅಂಚಂದು ಯಾನ ಮಕ್ಕಳ ಗಾಡ ಬಂತು ದಾದ ಮಾರ ಇರು ಅಂಚು ಮಿನಿ ಅವಳು ಮಿನಿ ಆ ಸೈಡ್ ಪೂರ ಗೊಬ್ಬರ ಅಂಚು ತೂದು ಮಿನಿ ಇರೋ ಕಾರ್ ಮಿನಿ ಅವೇ ವಿಷಯ ಬತ್ತೀನಿ ಆರು ಮಂದಿ ಯಾನ ಅಂಚು ತೂಪುನ ಇರ್ಬೇಕು ಅವ್ರು 3 ದಿನ ಹೆಂಗ್ ಬಿತ್ತು ಅಂದ್ರೆ ಇಜ್ಜಿ ಮಾರ ಸೊಯನ ಇಜ್ಜಿ ತೂಪು ನೋಡೆ ಯಾನ ಬಟ್ ಐ ಸಾ ಹಿಮ್ ಲೈಕ್ ಆರ್ನ ಗೇಮ್ ಬಿಡುದು ಅಂಚೆ ಆ ಲೆವೆಲ್ ತೂಪನ ಒಂದು ಎತ್ತು ಜಾರಿಗೆ ಸೊ ಆ ಲೆವೆಲ್ ಐ ಥಿಂಕ್ ಐ ಶುಡ್ ಅಪ್ರಿಶಿಯೇಟ್ ಆ ಲೆವೆಲ್ ಒಂತ ಬರ್ತು ಉಂತಿಯರ್ ಬಗ್ಗೆ ಯಾನೆನ್ನ ಸ್ಟೋರಿ ಬಂದಿತ್ತೆ ಅವೆಲ್ಲಕ್ಕೆ ಏನಂದಿತ್ತಾರೆ ಯಾನ ಫಿಲ್ಮ್ ದಾದಾಂಡದು ಆಗಿ ಒಂದು ಡೀಲ್ ಅನ್ಪಂಡು ಅವೇನ ಒಂದು ಅರ್ಧ ಗಂಟೆಗೆ ಎಂದಿರು ಬೊಕ್ಕಲ ಉಂಟದು ಬೊಕ್ಕ 1 ಗಂಟೆ ಕುಲ್ಲದು ಬೊಕ್ಕ ಸುರತ್ ಕಲ್ಗೆ ಹೋಗ್ತಾರೆ ಡಾಕ್ಟರ್ ನಡಿ ಸೊ ಐ ಥಿಂಕ್ ಹಿ ಸ್ಟಿಲ್ ವಾಂಟ್ ಟು ಬಿ ದೇರ್ ಲೈಕ್ ಎಂಚು ಉಂಡು ಅವಂತ ಅಂಚ ಕಮಿಟ್ಮೆಂಟ್ ಇತ್ತಿನವರಿಗೆ ಆ ಪಾಯಿಂಟೆಡ್ ಅಂಚೆ ತೂವ ಇರೋದು ಬಕ್ಕ ಗೊತ್ತು ಜಂಗ್ ಸಂದೀಪ್ ಭಕ್ತರು ಓಕೆ ಭಕ್ತರೆ ಇತ್ತೆ ಒಂದು ಏನಂತ ಹೇಳಿದ್ರೆ ನಾವು ಇಲ್ಲಿವರೆಗೆ ನಾವು ಆಟ ಆಡದೇ ಇರೋದ್ರಿಂದ ಮತ್ತು ಈಗ ಆಟ ಆಡಲಿಕ್ಕೆ ನಾವು ಹೋಗ್ತಾ ಇರೋದ್ರಿಂದ ಒಂದು ಸಂದರ್ಭ ಇಲ್ಲಿ ಪ್ರಾಕ್ಟೀಸ್ ಮಾಡ್ತಾ ಇರುವಾಗ ಹೊಸ್ತು ಅಂದರೆ ಆಗಲೇ ನೀವು ಹೇಳಿದ್ರಿ ಯಾರ ಜೊತೆ ಯಾವ ರೀತಿ ಆಟ ಆಡಬೇಕು ಹೇಗೆ ಆಟ ಆಡಬೇಕು ಅಂತ ಅನ್ನುವಂಥದ್ದು ಇದನ್ನು ತಿಳ್ಕೊಳ್ತಾ ಇದ್ದೀರಾ ಹೇಗೆ ಏನು? ಅಬ್ಸಲ್ಯೂಟ್ಲಿ. ಸೊ ಈಗ ಬೇಸಿಕಲಿ ನೀವು ಹೇಳಿದಾಗೆ ಒಂದು 4 ಜನ ಅದರಲ್ಲಿ ಏನಿದ್ದಾರೆ ಹೂಸ್ ಆಕ್ಚುಲಿ ವೆರಿ ಗುಡ್ ಪ್ಲೇಯರ್ಸ್. ಈಗ ಡೆಫಿನೆಟ್ಲಿ ನಾವೀಗ ಅವರೊಟ್ಟಿಗೆ ಆಡಬೇಕು ಅಂತ ಹೇಳಿದಾಗ ಅವ್ರಿಗೆ ನಮ್ಮ ಜೊತೆ ಹೊಂದಾಣಿಕೆ ಬಹಳ ಕಷ್ಟ ಆಗುತ್ತೆ. ಅಂದ್ರೆ ಈಗ ಫಾರ್ ಎಕ್ಸಾಂಪಲ್ ಅದರಲ್ಲಿ ಮೂವ್ಮೆಂಟ್ಸ್ ಇರುತ್ತೆ. ಈಗ ನನಗೂ ಫಸ್ಟ್ ಗೊತ್ತಾಗಿರ್ಲಿಲ್ಲ. ಅವ್ರು ಬಂದ ತಕ್ಷಣ ನಮ್ಮ ಕೋಚ್ ಪ್ರೇಮಾನಂದ್ ಸರ್ ಇರ್ಬೋದು, ಆಕಾಶ್ ಇರ್ಬೋದು, ಅಲ್ಲಿನ ಮಕ್ಳು ಇರ್ಬೋದು, ವಿಕಾಸ್ ಕಾಲೇಜ್ನವರು ಅವ್ರು ನಮಗೆ ಮೂವ್ಮೆಂಟ್ಸ್ ಕಳಿಸ್ತಾ ಇದ್ರು ವಿ ಶೇಪಲ್ಲಿ. ಸೊ ಬೇಸಿಕಲಿ ನಾವು ನಮ್ಮ ಕಣ್ಣಲ್ಲಿ ಟಿವಿಯಲ್ಲಿ ನೋಡಿರೋದು ಹೇಗೆ ಅವ ಬಂದ ಹಿಡ್ದ ಸೊ ನಮ್ಮ ಮೈಂಡಲ್ಲಿ ಇರೋದು ವಿ ಡೋಂಟ್ ನೋ ದ ಟೆಕ್ನಿಕ್ಸ್ ಎಲ್ಲ ಟೆಕ್ನಿಕ್ಸ್ ಹೇಗಿರುತ್ತೆ ಅಂತ. ಸೊ 1-2 ಸಲ ಹಾಗೆ ಆಯ್ತು ನೋಡಿ. ಟೆಕ್ನಿಕ್ಸ್ ಇಲ್ಲದೆ ಇಲ್ಲಿ ಗಾಯ ಮಾಡ್ಕೊಂಡಿದ್ದೇವೆ. ಸೊ ದಟ್ಸ್ ಬೇಸಿಕಲಿ ಲರ್ನಿಂಗ್ ದ ಗೇಮ್ ಅಂತ. ಸೊ ಇವ್ರ ಮಕ್ಳು ಹೇಗಿದ್ದಾರೆ ಅಂತ ಹೇಳಿದ್ರೆ ದೇ ಆರ್ ನಾಟ್ ಲೈಕ್ ಏನೋ ಬರ್ಪುಜಿ ಮಾರೆ ಎಂಚಿನ ಮಾರೆ. ಸೊ ಈ ಸೀನ್ ಬರ್ತಿರ್ಲಿಲ್ಲ ಗ್ರೌಂಡ್ ಅಲ್ಲಿ. ಬಟ್ ದೇ ವೇರ್ ಲೈಕ್ ಅಂದಿ ಬೇರೆ ದಾಲೆ ಇಜ್ಜಿ ಅಂಚಿ ಬೋರ್ಡು ಇಂಚಿ ಬೋರ್ಡು ದೇ ವೇರ್ ಆಲ್ಸೋ ಟೀಚಿಂಗ್ ಅಸ್. ಸೊ ಇಟ್ ಇಸ್ ಲೈಕ್ ಎಂಕೆಲೆ ಇಲ್ಲ ಅಂತೆ ಓಕೆ ಗೊತ್ತಿಜ್ಜಾಂಡಲ್ಲ ಗೊತ್ತಿಲ್ಲ ಅಂತ ಆದ್ರೂ ಕೂಡ ಫೈನ್ ದೀಸ್ ಪೀಪಲ್ ಆರ್ ಟೀಚಿಂಗ್ ಅಸ್. ಅಂಡ್ ಕಲೀಲಿಕ್ಕೆ ಏಜ್ ಇಟ್ಸ್ ಆಲ್ವೇಸ್ ಯಾವ್ದು ಇರುತ್ತೆ, ಎಲ್ಲರ ಹತ್ರನು ಕಲಿಯಕ್ಕಿರುತ್ತೆ. ಆ ಚಿಕ್ಕ ಮಕ್ಕಳು ಕೂಡ ಕಲಿಸ್ತಾ ಇದ್ರು. ಸೊ ಹಾಗಾಗಿ ಟೆಕ್ನಿಕ್ ಕಲ್ತಿದ್ದೇವೆ. ಅವ್ರಿಗೂ ಅದ್ ಯಾವ ಹೇಳ್ತೇವಲ್ಲ ಕಬಡ್ಡಿ ಪ್ರಾಕ್ಟೀಸ್ ಈಗ ಸ್ಟಾರ್ಟ್ ಮಾಡಿ ಆಲ್ಮೋಸ್ಟ್ 1.5 ವೀಕ್ ಆಗಿದೆ. ಸೊ ಟೀಮ್ ಆಲ್ಮೋಸ್ಟ್ ವೆರಿ ಗುಡ್ ಇದೆ. ಅಂಡ್ ನಾವು ತುಂಬಾ ಹಾರ್ಡ್ ಪ್ರಾಕ್ಟೀಸ್ ಮಾಡ್ಲಿಕ್ಕೆ ಹೋಗ್ತಿಲ್ಲ ಆಫ್ಟರ್ ಸೀಯಿಂಗ್ ಸಂದೀಪ್. ಬಿಕಾಸ್ ನಾವು ನಮ್ಮ ಪ್ಲೇಯರ್ಸ್ ಅನ್ನು ಆದಷ್ಟು ಸ್ವಲ್ಪ ಇಟ್ಕೊಳ್ತಾ ಇದೀವಿ. ಅಂಡ್ ಟೀಮ್ ಅಲ್ಲಿ ಒಂದು ಅಟ್ಲೀಸ್ಟ್ ಈಗ ನೋಡಿ ಸಂದೀಪ್ ಇವತ್ತು ಬೆಳಿಗ್ಗೆ ಬಂದು ಅದೇ ಹೇಳ್ತಿದ್ದಾರೆ ಕಾರ್ಯಂಚಂಡು ಡೋಂಟ್ ವರಿ ರಡ್ನೆ ಗೇಮ್ ಗ್ಯಾರಂಟಿ ಗೊಬ್ಬನೇ ಅಂತ. ಸೊ ದಟ್ ಐ ಲೈಕ್ ದ ಸ್ಪಿರಿಟ್. ಸೊ ಇಟ್ ಇಸ್ ನಾಟ್ ಲೈಕ್ ಲೆಟ್ ಗೋ ಪ್ಲೇ. ದಟ್ಸ್ ರಾಜೇಶ್ ಸರ್ ಲಾವ್ಲೆ ಪನ್ನಿ ಎಲ್ಲ ಗಮ್ಮತ್ ಮಾಡಿ ಎಂಜಾಯ್ ಮಾಡಿ. ಕಬಡ್ಡಿ ಇಸ್ ವೆರಿ ಗುಡ್ ಗೇಮ್. ಬಟ್ ನಾವೆಲ್ಲರೂ ಒಟ್ಟಿಗಿದ್ದೇವೆ. ಇಟ್ ಇಸ್ ನಾಟ್ ಲೈಕ್ ಯಾರನ್ನ ಅದು ಕೂತ್ಕೊಳ್ಸೋದು ಅದೆಲ್ಲ ಮಾಡ್ಬೇಡಿ. ಹ್ಯಾವ್ ಫನ್. ಒಂದು ಪ್ಲಾಟ್ಫಾರ್ಮ್ ಸಿಕ್ಕಿದೆ ಗಮ್ಮತ್ ಮಾಡಿ, ಗಲಾಟೆ ಮಾಡಬೇಡಿ, ಸುಮ್ನೆ ಹೊಡೆದಾಡ್ಕೊಳ್ಬೇಡಿ. ನೀವು ಎಲ್ಲಾ ಜೊತೆಯಲ್ಲಿ ಇದ್ಬಿಟ್ಟು ಟೀಮ್ ಸ್ಪಿರಿಟ್ ಅಲ್ಲಿ ಆಡಿ ಒಳ್ಳೆ ಒಂದು ಹೆಸರು ತರೋಣ. ಒಂದು ನಿರ್ಮಾಪಕರ ಅಧ್ಯಕ್ಷರು ಒಂದು ಈ ತರ ಒಂದು ಇದು ಮಾಡಿದ್ದಾರೆ ಗೇಮ್. ಸೊ ಲೆಟ್ ಸಂದೀಪ್ ಶೆಟ್ರೆ ಆರ್ಪಂಡೇರ್ ರಡ್ಡೆ ಟೀಮ್ ಗೊಬ್ಬನು ರೆಡಿ ಫಸ್ಟ್ ಇತ್ತೆ ಗೊಬ್ಬರ ರೆಡಿ ಇಲ್ಲ ಇಂಚ ಗೊಬ್ಬರ ಇಂಚ ಗೊಬ್ಬರ ಬೇರೆ ಬರ್ಬೇಡ ಫಸ್ಟ್ ಆರು ತೋಚಿ ಟಿವಿ ತೋಚಿ ಅರೆ ಉಂಡ ಒಂಚೂರು ಇಂಜುರಿ ಆಂಡಾರ ಭಯಂಕರ ಜಾಸ್ತಿ ಕುಡಂಜಿ ಏನನ್ಪಂಡ ಒಂದು ಆಕ್ಚುಲಿ ಮ್ಯಾಟ್ ಮಾಡು ಸಿಂಥೆಟಿಕ್ ಮ್ಯಾಟ್ ಆದಕೊಂಡು ನಮ್ಮ ಶೂ ಐಕ್ ಪಾವಡೆ ಒಂದು ಶೂ ಪಾಂಡ ಏನಾಗ್ಬೋದ್ರೆ ಸ್ವಲ್ಪ ಸ್ಲಿಪ್ ಆಪೋಜ್ ಬಂದು ಇದೇ ಸ್ಲಿಪ್ ಆ ಒಂದು ಟೈಮ್ ಏನಾಗ್ಬೋದು ಸ್ಲಿಪ್ ಆಗಿ ಇದು ಉಂಟು ನನಗೆ ಸ್ಟಾಪ್ ಅಪ್ಪ ಇದನ್ನ ಎಲ್ಬೋಸ್ ಆಡಿನ ಒಂದು ಬೋನ್ಸ್ ಆಡೋದು ಈಗ ಅವು ಟ್ವಿಸ್ಟ್ ಆಯ್ತು ಮಾಮೂಲಿ ಫಸ್ಟ್ ಪಾಯಿಂಟ್. ಸೆಕೆಂಡ್ ಏನ್ ಅನ್ಪಂಡ ಯಾನ್ ಫಸ್ಟ್ ಗೆ ಶೂಸ್ ಪಾರ್ಟ್ನಾಗ ಯಾನ್ ನೈಕ್ ಶೂಸ್ ಪಾರ್ತಿತ್ತೆ ಅವು ನಮ್ಮ ಗ್ರಿಪ್ ಬೇತೆ ಮೆತ್ತ ಗ್ರಿಪ್ ಬೇತೆ ನಮ್ಮ ಕಬಡ್ಡಿ ನಮ್ಮ ಸಿಂಥೆಟಿಕ್ ಮ್ಯಾಟ್ ಪಾರ್ಟ್ನಾಗ ಆಯ್ತಾ ಉಂದಿ ಬೇತೆ ಆಕ್ಚುಲಿ ಅವು ನಿಪ್ಪಾರ ಈಗ ಐಟ್ ಜಾಸ್ತಿ ಗ್ರಿಪ್ ಇರಿಗೆ ಬೇರೆ ಶೂ ಅಂಡ ನೆಟ್ಟಿರಿಗೆ ಜಾಸ್ತಿ ಗ್ರಿಪ್ ಹತ್ತಿರ ಮಸ್ತ್ ಲೈಟ್ ವೇಟ್ ಆಗುತ್ತೆ ಶೂಸ್ ಒಂದು ಅಪ್ಪ ಏನಾಗ್ಬೋದು ಇರೇಗ ಹೊರನೆ ಉಂಟುನಾಗ ಇರೇ ಬ್ಯಾಲೆನ್ಸ್ ತಪ್ಪು ಆಟೋಮೆಟಿಕ್ಲಿ ಇದು ಎತ್ತು ಬ್ಯಾಲೆನ್ಸ್ ಇರೋ ಮೇಂಟೈನ್ ನೋಡ್ಕೊಂಡು ಇದು ಆಟೋಮೆಟಿಕ್ ತಪ್ಪು ಬುಕ್ ಏನ್ ಮಾಡ ಇರ ಕಾರ್ಗೆ ಜಾಸ್ತಿ ಪ್ರೆಷರ್ ನೆಟ್ ಗೇಮ್ ಉಪ್ಪುನೆ ನಮ್ಮ ಕಾರ್ ನೆಟ್ ನೆಟ್ವರ್ಕ್ ಏನ ಮಾಡಿ ಇರೇಗ ಚೂರು ಅಂಜಿ ಸ್ಲಿಪ್ ಅಂದ ಇರೇಗ ಗ್ಯಾರಂಟಿ ಇಂಜುರಿ ಹಾಕಿನ ನೀವು. ಓಕೆ ಓಕೆ ಎಸ್ ಜೀವನದ ಕೆಲವು ಕಬಡ್ಡಿ ಟೆಕ್ನಿಕ್ಸ್ ಬಗ್ಗೆ ಕೇಂದ್ರ ಉಂಟು. ನೆಕ್ಸ್ಟ್ ಒಂದು ಬ್ರೇಕ್ ಕೊಡೋರ ಬರ್ಕ ಒಂದು ಬ್ರೇಕ್ ಇಡ್ಬೇಕಾ ಕೊಡೋರ ಬೇಕಾ ಕಬಡ್ಡಿ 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 ತೂಕ.
ಸ್ವಾಗತ ಎಂಗಳೊಟ್ಟಿಗೆ ಕೂಡ್ಲದ ಸೆಲೆಬ್ರಿಟಿ ಕಬಡ್ಡಿ ಪ್ಲೇಯರ್ಸ್ ನೊಕ್ಲೇರಿ ಇತರೆಂಕುಲು ಪಾತ್ರ ಉಂತಿತ ಎಸ್ ಜೀವನ್ ಒಂಜಿ ಸಂದರ್ಭ ಮಾತ ಇಡೀ ಮಾತಲ್ಲ ಪೇರು 7 ಜನ ಪೇರತೆ ಕೋಟುಡು ಇತ್ತೆಗಿತ್ತಿ ಲೆಕ್ಕನೆ ಏರ್ಲೆಜ್ಜೇರು ಉರಿಯೇ ಕಡಿಗೆ ಉರಿಯೇ ಒಪ್ಪುನಾಗ ಒಂದು ಲೀಡರ್ ಬರ್ಪೆ ಗಡಸ್ ದಟ್ಟಿ ತೋರ ಇಚ್ಚಿನ ಸಂದರ್ಭಡು ಒಂಜಿ ಎಂಚ ಆಪುಡು ಒಂದು ಎಂಚ ಅವನು ಎದುರಿಸುನು ಸಿಚುವೇಶನ್ ಎಡ್ಡ ಕ್ಯಾಚರ್ ಅಂಡ ಓಂಜಿ ఆయన ಟೆಕ್ನಿಕ್ ಇಡುದು ఆయన ಕ್ಯಾಚ್ ಪಾಡ್ ಟ್ರೈ ಮನ್ಪೆ ಮ್ಯಾಕ್ಸಿಮಮ್ ಬಂಡ ఆయన ಕ್ಯಾಚ್ ಪಾಡೋಡೆ ಒಂಜಿ ಮೂಮೆಂಟ್ ಉಪ್ಪುನು ಆ ಕ್ಯಾಚ್ ಪಾಡ್ನ ಮೂಮೆಂಟ್ ಇಡು ಇತ್ತದ ಟೆಕ್ನಿಕಲ್ ಪಾಯಿಂಟ್ ಎಕ್ಸ್ಟ್ರಾ ದಿಕ್ಕೊಂಡು ನಮಕ್ ಅವು ಒಂಜಿ ಪ್ಲಸ್ ಪಾಯಿಂಟ್ ನಮಕ್ ಓಕೆ ಲಾಸ್ಟ್ ಮೂಮೆಂಟ್ ಕ್ಯಾಚ್ ಪಾಡ್ ನಮಕ್ 1 ಪಾಯಿಂಟ್ ಜಾಸ್ತಿ ಎಕ್ಸ್ಟ್ರಾ ಅಂದು ಅವು ನಮಕ್ ಬೆನಿಫಿಟ್ ಜಾಸ್ತಿ ಅಂಚದಪ್ಪ ಆ ಕ್ಯಾಚ್ ಪಾಡ್ ಟ್ರೈ ಮನ್ಪೆ ಈ ದಮ್ಮಿಂದ ಆದಿತ್ರಣ ಅಕ್ಲಾಡಿಗೆ ಬುಡ್ದು ಬಿಡ್ಪೇರು ಒಂದು ಪ್ಲೇಯರ್ ಅಂಡ ನಾರ್ಮಲಿ ಇದು ಎಡ್ಡ ಪ್ಲೇಯರ್ ಅಣ್ಣ ಅವ್ನು ಟ್ರೈ ಮನ್ಪೆ ಕ್ಯಾಚ್ ಪಾಡ್ ಇಂಚನ ಕ್ಯಾಚ್ ಪಾಡೋಡು ಬಟ್ ಮಡ್ಡೆಡ್ ಬಂಗ ಈ ಮ್ಯಾಟೆಡ್ ಇಂಚಿನ ಮಂಕನ ಸ್ಟಕ್ ಆಪೆ ರೈಡರ್ ಸ್ಟಕ್ ಅದ ಪಂಡ ನಮ್ಮಂತೆ ಒಂಜಿ ಪ್ಲೇಯರ್ ಬೇಕು ಯಾನ ಕಾರ್ಗಳಾಗಿವ ಸಿಂಗಲ್ ಉಪ್ಪುನದ ಆ ಮೂಮೆಂಟ್ ಮಂಪೇರ್ ನಾಪಜಿ ಲಾಕ್ ಆದುಪ್ಪುನು ಅವೇ ಮಣ್ಣಡು ಗೊಬ್ಬುನಾಡ ಇರಿಗೆ ಒಯ್ತುಂದು ಪೋಲೆ ಅಂತ ಎಂಚಲ ಪೋಲೆ ಅವು ಒಂಜಿ ಮಸ್ತ್ ನೆಕ್ಕುಂದ ಸೊ ಮೂಲು ರೈಡಿಂಗ್ ಬಕ್ಕ ಕ್ಯಾಚಿಂಗ್ ಈ ರಡ್ಡು ನೆಟ್ಟಿ ಎಂಚ ಮನ್ಪಾರು ಅವು ಮನ ಇತ್ತ ಮೂಲು ಇಡೀ ಒಟ್ಟು ಕಮ್ಯುನಿಟಿ ಬೇಸ್ಡ್ ಒಂದು ಮಾತ್ರಲ್ಲ ಒಟ್ಟು ಸೇರೋಡೆ ಮೂಲು 7 ಜನ ಒಂಜೇ ನೆಟ್ಟು ಮನ್ಪೋಡು ಈ ಡಿಸಿಷನ್ ಒಂಜಿ ರೈಡರ್ ಬಂದಾಗ ಅವು ಎಂಚ ಪಕ್ಕ ಇರ ಫಿಸಿಕ್ ಫಿಟ್ಟಿಂಗ್ಸ್ ಇಂಪಾರ್ಟೆಂಟ್ ಆಪುಂಡ ಅತ್ತಲ ಇರ್ನ ಟೆಕ್ನಿಕ್ ಜಾಸ್ತಿ ಯೂಸ್ ಮಾಡ್ತೀನಿ ಅಂತ ಪಂಡೊಂಜಿ ರೈಡರ್ ಬರ್ಪೆ ಎಡ್ಡ ರೈಡರ್ ನಮ್ಮ ಚೂರು ಗೊಬ್ಬದು ಕಡಪ್ರುವ ಒಂಜಿ ಡಮ್ಮಿ ರೈಡರ್ ನಮ್ಮ ಫಸ್ಟ್ ಗೆ ಕ್ಯಾಚ್ ಪಾಡ್ ಟ್ರೈ ಮನ್ಪ ಏರ್ಲ ನಾನು ಮೂಮೆಂಟ್ ಗೊತ್ತಾಪ ಆ ರೈಡರ್ ಇಂಚೊಲ್ಲೆ ಒಂಜಿ ರೈಡ್ ತೂಪ ಬುಟ್ಪ ನೆಕ್ಸ್ಟ್ ರೈಡ್ ಬಂದಾಗ ಇಂಚೆಂಜ ಮಾಡ್ತದಿಲ್ಲ ಬಂದ ನಮ್ಮ ಆ ನಾಯಕ್ ಡಾಯನ್ ಕವರ್ ಮನ್ಪರ ಎಸ್ ಬರ್ತೀರಿ ದಾದಾ ಪರ್ ಡೆಫಿನೆಟ್ಲಿ 100% ಎರಡು ವಿಷಯಗಳ 100% ಇದು ಬೇಸಿಕಲಿ ಇಟ್ಸ್ ಓನ್ಲಿ ಟೆಕ್ನಿಕ್ಸ್ ಬೊಕ ಅರ್ನ ಸ್ಕಿಲ್ಸ್ ಆಗಲಿ ಎಂಚ ಬೊಕ ಐ ಕಾಂಟ್ಯಾಕ್ಟ್ ಸೊ ಬೇಸಿಕಲಿ ತ 110 kg 120 kg ಅಂತ ಬಂತೆ ಸೊ ಆಗಲ್ ವತ್ತಿ ಕೂಡಲೇ ಆಗಲಿ ಆಕ್ಚುಲಿ ಮಾಡ್ಪೇರೆ ಬಾರಿ ಈಸಿ ಬಿಕಾಸ್ ಆಗಲ್ಲ ಬಾಡಿ ಇಟ್ಸ್ ಫ್ಲೆಕ್ಸಿಬಲ್ ಮಸ್ತ್ ಇಪ್ಪುಜಿ ದೇ ಆರ್ ಲೈಕ್ ಇಂಚ ಕೈ ತಿರ್ಗದ್ ಬರಂದ್ ಇಪ್ಪನಾಗ ಇಂಚಿನ ರಫ ಜೋಕುಲು ಕಾರ್ ಬತ್ತು ಅಡ್ಡ ಬಾರ್ದು ಸೊ ಏತೋ ಆತನ್ ಸೊ ಇಟ್ಸ್ ಬೇಸಿಕಲಿ ದ ಟೆಕ್ನಿಕ್ ದ ವೇ ಯು ಪ್ಲೇ ಇಟ್ ಆನ್ ದ ಗ್ರೌಂಡ್ ಆ ಟೈಮ್ ಎಂಚ ಇಪ್ಪುಂಡು ಆ ಟೈಮ್ ಉದ it's not at all even if it is a best player andanda his one mistake yav I ulai battadu olanda ayana eye contact 1 minute ayana concentration tattanda ee jokul padwa so it's basically at the moment it encha ippundu aa time madu it's not like even he is a national player also aa moment only technique works ಸೇಮ್ ಇರಿಗೆ ಆ ಕ್ವಶನ್ ಕೇಳಿ ಇದು ಒರಿಗೆ ಉಳ್ಳರು ಕೋಟುಡು ಒರಿದ 4 ಜನ ಪೋತೀರಿ ಅದು 110 ಬಣ್ಣ ಅನ್ಸಿಲ್ಲ ಬಲ ಅಣ್ಣ ಮುಟ್ಟು ಪೋ ಬಂದ ಇರೋದಿ ಬಾರಿ ಅಡ್ಡ ಎಲ್ಲಂಜಿಗೆ ಮೈಂಡ್ ಸೆಟ್ ಮಾಡ್ತಂದುಲ್ಲ ನಮ್ಮ ಮೈಂಡ್ ನ ಎಲ್ಲಂಜಿದ ಒಂಜಿ ಸಿಚುಯೇಷನ್ ಬಾರಿ ಅಡ್ಡ ಆಕ್ಚುಲಿ ಟು ಬಿ ಆನೆಸ್ಟ್ ಯಾರ್ ಮುಟ್ಟು ಪೋ ಅಣ್ಣ ಎನ್ನ ದಾಲ್ ಎಜ್ಜಿ ಪೂರ ನಿನ್ನನೆ ಮೂಜಿ ಪೋ ನಮಸ್ಕಾರ ಅವರೇ ಮೂಜಿ ಪೋ ನಿಕ್ಕೆ ಹೆಂಗ ಅಡಿ ಬುರ್ರೆ ಇಂಟ್ರೆಸ್ಟ್ ಇಜ್ಜಿ ಯಾ ಬದುಕು ಅಂದೆ ಸೊ ಸಂದೀಪ್ ಇಂದುವೆ ನಿಂಚರ ರೈಡ್ ಪೋಂಡಂದಾಂಡ ಅಕ್ಲು ಎಕ್ಸ್ಕ್ಯೂಸ್ ಕೊರ್ವೇರಾ ಅಂತ ಚಾನ್ಸ್ बचपन का खेल है बच्चों का नहीं सो अंचने अपना बचपन का खेल है बच्चों का नहीं है पंडದ ಯಾರನ್ ಪಾತದ ದೀವೇರು ಒಂದು ದೀಪೇರು ಒಂದು ಅವು ಗೇಮ್ ಅನ್ನು ಬಂದಾಗ ಮಾತ್ರಲ್ಲ ಗೇಮ್ ಸ್ಪಿರಿಟ್ ಬರ್ಪುಂಡೆವು ಡೆಫಿನೆಟ್ಲಿ and to be very honest ಇತ್ತೆ ಎಂಕಿಲ ಒಂಜಿ ಟೀಮ್ ಅಡ್ ಪಾತಿರೊಂದಲ್ಲ ಬಟ್ ಬ್ಯಾತ ಟೀಮ್ ದಗಲ್ ತೂನೆ ಪಂಡ they are very much into it ಎಂಕಲ್ ವಿನ್ ಆಡ್ ಅಗ್ಲಿನ ಒಂದು ಮಾಲ್ಪೋಡು ಸೊ ಎವ್ರಿ ಪ್ಲಾನಿಂಗ್ ಇಸ್ ಗೋಯಿಂಗ್ ಆನ್ ಪ್ಲಾನಿಂಗ್ ಅಂಡ್ ಪ್ಲಾಟಿಂಗ್ so 100% it is going on ಎಂಕಲ್ we are very fun but agla team bidu plotting on dippundu batha team dal plotting on dippundu so it is like every team wants to win at any cost so agala skills avadu agala players avadu they are training it for the extreme level they can so that ellonjir win ale and okay ಸಂದೀಪ್ ಶೆಟ್ರೆ ಬಹುಶಃ ನಮ್ಮ ದುಂಬು ನಮ್ಮ ಗೊಬ್ಬು ಅಂತಿನ ಕಬಡ್ಡಿಗಿಲ್ಲ ಇತ್ತೆ ಡೆವಲಪ್ ಆತಿನ ಕಬಡ್ಡಿ ಮಸ್ತ್ ಡಿಫರೆನ್ಸಸ್ ತೋಜ ಮಸ್ತ್ ಡಿಫರೆನ್ಸ್ ಹ್ಯೂಜ್ ಡಿಫರೆನ್ಸ್ ಬೊಕ ದುಂಬೆಂಚಿನ ಓದನೆಗೆ ದುಂಬು ಒಂಜೆ ನನ್ ಪಂಡ ಆಯನ ಎಬಿಲಿಟಿ ಪಂಡ ಎಸ್ ಜಂಗ್ ಗೊಬ್ಬೊಳಿ ಬನ್ನಂಚ ಇತ್ತೆಂಚದ ಇತ್ತೆ ಪ್ರತ್ಯೇಕ ಕೋಚ್ ಇಲ್ಲ ಗೇಮ್ ಮೆಂಚ ಗೊಬ್ಬೊಳಿ ಪೂರ ಪ್ರತ್ಯೇಕ ದುಂಬುದ ಸ್ಟೈಲ್ ಇತ್ತೆ ಸ್ಟೈಲ್ ಕಂಪೇರ್ ಮಾಡ್ತಾರೆ ಪಂಡ ಪ್ರೋ ಕಬಡ್ಡಿ ಬತ್ತದಿತ್ತೆ ಮ್ಯಾಟ್ ಬತ್ತು ಕಂಪ್ಲೀಟ್ಲಿ ಚೇಂಜ್ ಆಗ್ತಿದೆ ಬೊಕ್ಕ ಕುಡುಂಜೆ ನನ್ ಪಂಡ ನೆಟ್ ನಮ್ಮ ಇತ್ತಿದ ಮ್ಯಾಟ್ ದೈಟ್ ಎಸ್ಪೆಷಲಿ ಮಾಡ್ತೀನಿ ನೆಟ್ ಇಂಚಿನ ಮಂಡ ಇರೆಗು ಒಂಜೇನ ಮಂಡ ಆಯ್ ಮಸ್ತ್ ಆಕ್ಟಿವ್ ಆದ್ ಆಯ್ ಒಂಜ ಲಾಗಿಯೋಡು ಈನು ಬಲಿಪೊಡೆ ಆ ಟೈಪ್ ದ ಟೆಕ್ನಿಕ್ ಇತ್ತಂದ ಆಯ್ ರೈಡರ್ ಇಸ್ ಅ ಬೆಸ್ಟ್ ರೈಡರ್ ಮಾಡಿ
ಮ್ಯಾಟೆಡ್ ಸ್ಲೋ ಆಗಿ ಬರ್ತದೆ ಮತ್ತೆ ಫ್ಲೆಕ್ಸಿಬಲ್ ಗ್ರೌಂಡ್ ಕ್ಯಾಶ್ ಮಲ್ ಹೋಗಂಡ ಆನ್ ಹೊರ ಇರ ಕ್ಯಾಶ್ ಮಲ್ ತಿನ್ನಂಡ ಅದು ದುಂಬು ಒಯ್ತುನ್ ಬೇರೆ ಬಾರಿ ಬಂಗ ಅವನು ಬೊಕ ಎಸ್ಪೆಷಲಿ ಇರ ಕೈಟ್ ಇರ ಫುಲ್ ಇರೋರ ಇರಗೆ ಬೆಗರ್ ಬರ್ತಂಡ ಇರ ಚಂಡಿ ಅಣ್ಣ ಕೈ ಇರ ವೈಪರ್ ಲಾಪಿಚಿ ಇರ ಕೈ ಸ್ಲಿಪ್ ಆಪ್ ನಮಗೆ ಅವೇ ಮಡ್ಡಿಡು ನಾಂಡ ಇರಗೆ ಎಂಚಲ ಇರ ಕೊನೊಲಿ ನಮ್ಮ ಮಡ್ಡದೆ ಇರಗೆ ಎಂಚಲ ದುಂಬನ್ರೆ ಅಂಚ ಒಂದು ಮೈನಸ್ ಕೊಂಡೆ ಸೊ ಒಂದು ನಮ್ಮ ಮಸ್ತ್ ಡಿಫರೆನ್ಸಸ್ ಕಲ್ಪರ ಅಂತ ಟೈಮ್ ಬೋರ್ಡ್ ಮಸ್ತ್ ಡೆವಲಪ್ ಆತೀನಿ ಬಂದು ಎಂಜಾನ್ ಬರ್ ಆಸ್ತಿಕ್ ಡೆಫಿನೆಟ್ಲಿ ಎಂಕ್ ಪಂಡ ಜೀವನ್ ಪಾತಿರ್ಲಾಗ ಎಂಕ್ ಕೆಲವೊಂದು ವಿಷಯ ಎಂಕೆ ಪಂಡ ಎಂಕೆ ಗೊತ್ತುಜಿ ನಾಲೆಜ್ ಟು ಬಿ ವೆರಿ ಫ್ರಾಂಕ್ ಎಂಕ್ ಕೆಲವು ಒಂದುಂಡು ಪಂಡ ಸ್ಕಿಲ್ ಲೆವೆಲ್ ನಾಲೆಜ್ ಬೊಕ್ಕ ಟೆಕ್ನಿಕ್ ಒಂದು ಪೂರ ಕಲ್ತನ್ನ ಮಾತ್ರ ಈ ಗೇಮ್ ಒಂಜಿ ಎಡ್ಡೆ ಎಬಿಲಿಟಿ ಗೊಬ್ಬೊಲಿ ಎಡ್ಡೊಂಜಿ ರಿಸಲ್ಟ್ ಕೊರಲಿ ಪಂಡ ಸೊ ದಾಟ್ ಲೆವೆಲ್ ಪ್ರಾಕ್ಟೀಸ್ ಮಸ್ತ ಬೊಕ್ಕ ಕೊಡಂಜಿ ಇರ್ಕೇನ್ಲಾಗ ಐತ ಕೇಂದ್ರ ಮ್ಯಾಟ್ ಇಡಿ ಎಂಚಂದ್ ಜೀವನ್ಲ ಪನ್ಲಕ ವಾರ್ಮ್ ಅಪ್ ಆರ್ಲ ಐ ಥಿಂಕ್ ವಾರ್ಮ್ ಅಪ್ ಇಸ್ ವೆರಿ ಇಂಪಾರ್ಟೆಂಟ್ ದ ಲೆವೆಲ್ ಆಫ್ ವಾರ್ಮ್ ಅಪ್ ಮಲ್ಪುನು ಇರ್ನ ಕಾರ್ದ ಮಸಲ್ಸ್ ಅವಡ್ ಇರ್ನ ಬತ್ತೆ ಬಣ್ಣಕ ಸೀದಾ ನಮ್ಮ ತೂನ ಟಿವಿ ಇಡ್ತುನಗ ಬತ್ತೆ ಬತ್ತೆ ಇಂಜಿನ್ ಗೊಬ್ಬಿ ಕರೆಕ್ಟ್ ಐತ ಪಿರೌಡ್ ಎತ್ತು ವಾರ್ಮ್ ಅಪ್ ಕಾರ್ ಮಸಲ್ ಅವಡ್ ಇರ್ನ ಐ ಥಿಂಕ್ ಯುವರ್ ಸ್ಟಾಮಿನಾ ಹ್ಯಾಮ್ಸ್ಟ್ರಿಂಗ್ ಮಸಲ್ ಅವಡ್ ಸ್ಟಾಮಿನಾ ಬಿಲ್ಡ್ ಮಲ್ಪುನ ಮುರನ್ ಏನ್ ಪೋನಗ ಕೋಚ್ ನಮ್ಮ ಅಸಿಸ್ಟೆಂಟ್ ಕೋಚ್ ಆಕಾಶ್ ಮಕ್ಳನ್ ಬಲ್ಪ ಹೊಂದಿತ್ತಾರೆ ಬಲ್ಪ ಅದು ಅವು ಮಲ್ಪ್ಲೆ ಒಂದು ಮಲ್ಪ್ಲೆ ಗೊಬ್ಬುನ ಹಿಡಿದು ಮುಂದೆ ಆಲ್ಮೋಸ್ಟ್ ಅರ್ಧ ಗಂಟೆ ಆತು ಬಿಡಿದೆ ಸೊ ಯಾನ್ ತೂನಾಗ ಎಂಕುಲ್ಲ ಅದೇನು ಒಬ್ವಿಯಸ್ಲಿ ಯಾನ್ಲ ಒಂದು MMA ಟ್ರೈನ್ಡ್ ಎಂಕ್ಲು ವರ್ಕ್ಔಟ್ಸ್ ಫೈಟ್ ಟ್ರೈನಿಂಗ್ ಪೂರ ಮನ್ಪ ಸೊ ಎಂಕ್ಲಿಗೆ ಆತೆ ನಾಲೆಜ್ ಗೊತ್ತಾಪನ್ ಬಟ್ ಎವ್ರಿ ಗೇಮ್ಗ್ಲ ಐತ ಐನನೆ ಒಂಜಿ ಇರೆಗೆ ಪನ್ಪ ಐತೆ ನಮ್ಮ ಕ್ರಿಕೆಟ್ ಅವಡ್ ಐಕೊಂಜಿ ಸೆಟ್ ಆಫ್ ರೂಲ್ಸ್ ಉಂಟು ಈತ್ ಅವು ಕರೆಕ್ಟ್ ಇರ್ ಮಲ್ತೆನ ಮಾತ್ರ ಐಕ್ ರಿಸಲ್ಟ್ ಬಂತೆ ಎಕ್ಸಾಮ್ಗ್ಲ ಈತ್ ಓದದು ಈತ್ ಪ್ರಿಪೇರ್ ಅಂಡ ಮಾತ್ರ ರಿಸಲ್ಟ್ ಪಕ್ಕಡೆ ಹೋನಾಗ ಇರೆಗೆ ಎನ್ನೋಲಿ ಆ ಪಕ್ಕಡೆ ಬರೆಯಲಿ ಬಂದ ಅಂಚೆ ಆಪುಜಿ ಸೊ ನಿಜವಾದ ಐ ಮೀನ್ ದಿಸ್ ಗೈಸ್ ಇತ್ತ ಬರ್ಪಿನ ಯಂಗ್ಸ್ಟರ್ಸ್ ಮಾತ್ರ ರಿಯಲಿ ಗುಡ್ ದೇ ಆರ್ ರಿಯಲಿ ಟ್ರೈನ್ಡ್ ವೆಲ್ ಸೊ ಬಾರಿ ಖುಷಿ ಆಪನ್ ತೂನಾಗ ಹಾಕಲ್ಲ ನಮ್ಮ ವರ್ಕೌಟ್ ನಂಪ ಸೊ ವರ್ಕೌಟ್ ಗಳ ಮೂಲ ಕಬಡ್ಡಿ ಗಳ ಡಿಫರೆನ್ಸ್ ಅಬ್ಸಲ್ಯೂಟ್ಲಿ ಡಿಫರೆಂಟ್ ಹ್ಯೂಜ್ ಡಿಫರೆನ್ಸ್ ಎಂಕೆಲ್ಲ ವರ್ಕೌಟ್ ಇಸ್ ಬೇಸಿಕಲಿ ಬಾಡಿ ಪಂಪ್ ಮಲ್ಪುನ ಮಸಲ್ಸ್ ಪಂಪ್ ಮಲ್ಪುನ ಅವಳ ಕೆಲವು ಏಸಿಡ್ ಮಲ್ಪೇರು 10 ನಿಮಿಷ ಗೊಬ್ಬೇರು ಆರಾಮ್ಸೆ ಕೂತು ಖಾಲಿ ಕನ್ನಡಿ ಮೆತ್ತಬಹುದು ಬತ್ತನಿಯ ಬರೊಂದುಂಡಿಯ ಮುಲ್ಪ ದಾಲ ಇಜ್ಜಿ ಟು ಬಿ ವೆರಿ ಆನೆಸ್ಟ್ ಇಟ್ಸ್ ಮೈ ಓನ್ ಎಕ್ಸ್ಪೀರಿಯನ್ಸ್ ಯಾನ್ ಐನಾತ್ ಗ್ರೌಂಡ್ ಇಡು ಜಾಸ್ತಿ ಒಂಜಿ 2 ರೌಂಡ್ ಬಲ್ಪಿ ಟ್ರೈ ಮಲ್ಪೆ ಎವ್ರಿ ಡೇ ಇನ್ ದ ಮಾರ್ನಿಂಗ್ ಬಟ್ ಆನಿ ಯಾನ್ ಬತ್ತದು ಮುಗುಲು ಒಂಜಿ ಪುಡಿ ಮಲ್ಲೇರು ಬಂಡ ಸೀರಿಯಸ್ಲಿ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಐ ಆಮ್ ಲೈಕ್ ಒಂಚಿ ಕುಲ್ಲುನು ಮಾರೆ ಕುಲ್ಲುದ್ ಮಲ್ಪೋಡ ಉಂತುದ್ ಮಲ್ಪೋಡ ಅಂಡ್ ಇಟ್ ಇಸ್ ಲೈಕ್ ಏನ್ ಕಾರ್ ಫುಲ್ ಓಲಿನಿಲ್ಲ ಮಾಯಿಶ್ಚರೈಸರ್ ಲೇಡೀಸ್ ಎಂಚ ಬತ್ತೆ ಐ ವಾಸ್ ಲೈಕ್ ಲಿಟರಲಿ ಇಂಜೆ ಮಲ್ತದ್ ಪೂರ ಫುಲ್ ಕಾರ್ ಅಂಡ್ ಮೈ ಡ್ಯಾಡ್ ಇಸ್ ಆಲ್ಸೋ ಕಬಡ್ಡಿ ಪ್ಲೇಯರ್ ಒನ್ಸ್ ಅಪಾನ್ ಎ ಟೈಮ್ ಸೊ ಹಿ ನೋಸ್ ಗಿ ಮಗೆ ಬತ್ತಿ ಗುಡ್ಲೆ ಇನಿ ಚಿಕನ್ ತಿನ್ನಲ ಮೊಟ್ಟೆ ತಿನ್ನಲ ಗಟ್ಟಿ ಓಡು ಅಂಚ ಪೂರ ದಾಲಿ ಇಜ್ಜೆ ಫಸ್ಟ್ ಬಂಡೆ ఒక కాండ పూర గొత్తండ నా చికెన్ మొಟ್ಟೆ ದಾಯ ಪನ್ನಂದಿತ್ತೇರಂತ ಇಟ್ಸ್ ಸೀರಿಯಸ್ಲಿ ಟಾಪ್ ಟು ಬಾಟಮ್ ಸ್ಟಾಮಿನಾ ಬಿಲ್ಡ್ ಆಪುಂಡು ಇನ್ ಪರ್ಸನಾಲಿಟಿ ಬಿಲ್ಡ್ ಆಪುಂಡು ಅಂಡ್ ಎಂಕಲ್ ಪೂರ ಏತ್ ಅವು ಪುಡಿ ಮಲ್ಪ ಕ್ರಂಚಸ್ ಅವು ಒಂದು ಡೋಂಟ್ ಈವನ್ ವಾಂಟ್ ಇಟ್ ಖಾಲಿ ಕಬಡ್ಡಿ ಒಂಜಿ ತಿಂಗಳು ಸಿಸ್ತಡ್ ಗೋಬುಲೆ ಐ ಲಾಸ್ಟ್ 2 kg 1 week ಅಂಡ್ ಅಸ್ತಿಗೆ ಯಾಪಲ ಬತ್ತು ಹೇ ಭಕ್ತ ಸ್ಲಿಮ್ ಮಾಯ ಭಕ್ತ 2 kg ಸೂಪರ್ ಮ್ಯಾಚ್ ಯು ಆರ್ ಟರ್ನಿಂಗ್ ದ ಬಾಡಿ ವೆರಿ ನೈಸ್ ಸೀರಿಯಸ್ಲಿ ಐ ಲೈಕ್ ದ ಗೇಮ್ ಜಸ್ಟ್ ಬಿಕಾಸ್ ಎಂಕಲ್ ಜಿಮ್ ಡಿಯತ್ ವರ್ಕೌಟ್ ಮಲ್ದ ಇಟ್ಸ್ ಆಫ್ ನೋ ಯೂಸ್ ದಿಸ್ ಇಸ್ ಸೀರಿಯಸ್ಲಿ ಮೆನ್ಸ್ ಗೇಮ್ ಆನಲ ಗೇಮ್ ಅಂಡ್ ಹೆಡ್ಸ್ ಆಫ್ ಟು ದ ಪ್ಲೇಯರ್ಸ್ ಅಂಡ್ ಸ್ಟಾಮಿನಾ ಇಸ್ ಲೈಕ್ ಹೆಲ್ ಸೂಪರ್ ಬೋಡೆ ಬೋಡು ಎಸ್ ಜೀವನ್ ರೇ ಕಬಡ್ಡಿದ ಒಂಜಿ ಶಿಸ್ತು ಅಂತ ಅನ್ಪತ್ತಿ ಹೌದಾದ ಒಂಜಿ ನಮ್ಮ ಒಂಜಿ ಟೀಮ್ ಇಡ್ ಗೊಬ್ಬುನಾಗ ಒಂಜಿ ಓವೇ ಎಂದು ಆಡು ನಮ್ಮ ದಾಲ ಅಂಪೈರ್ ನಕಲ್ ದಾಲ ಚೊರ ಹ್ಯಾಂಡಲ್ ಪಂಡ ನಮ್ಮ ಆ ಟೀಮ್ನು ಕಂಟ್ರೋಲ್ ಮಂತುಕೊಂಡು ಒಂಜಿ ಅಂಡ ಪೂರ ಪ್ಲೇಯರ್ ನಕುಲ ಏರನ ಒರಿಯ ಡಿಸಿಪ್ಲಿನ್ ಪಾತಿರಡು ಇತ್ತ ಪೂರ ಎಲ್ಲ ಗಲಾಟೆ ಮಂಪೇರ ಬಲ್ಲಿ ಜೋಡು ಪಾತಿರ ಬಲ್ಲಿ ಐಕೋ ನಿಂದು ಪಂಡು ಇತ್ತ ಅವಲ ಜಾಸ್ತಿ ಪಂಡ ಟೆಕ್ನಿಕಲ್ ಪಾಯಿಂಟ್ ಕೊಡ್ದಾಪು ಪೂರೇಕ್ಲ ಡಿಸಿಪ್ಲಿನ್ మన ಟೀಮ್ ಬನ್ನಗಲ ಓವೇ ನಿಕ್ ಏರೆಗ್ಲದ ಒಂದ ಒಂದ್ಲಕ ಎಡ್ಡೆಡ್ ಪೋದು ಆ ಡಿಸಿಪ್ಲಿನ್ ಒಂಜಿ ಎಂದು ಕೊರ್ಪೇರು ಆ ಎಡ್ಡ ಟೀಮ್ ಬನ್ನಗ ರೆಸ್ಪೆಕ್ಟ್ ಉಪ್ಪುಂಡು ದುಂಬು ಗೊಬ್ಬನಾಗ ಕೆಲ ಟೀಮ್ ಬನ್ನಗ ಆ ಟೀಮ್ ಎಡ್ಡ ಡಿಸಿಪ್ಲಿನ್ ನಕ್ಲಿಗೆ ಎಂದು ಕೊರ್ಪೇರು ಪಂಡ ಆತ್ ಮೇಂಟೈನ್ ಅಂಪೇರಿತ ರೆಫ್ರಿ ನಕ್ಲ ಒಂಜಿ ಮಿಸ್ಟೇಕ್ ಆಪುಂಡು ಎರಡಲ ಬಟ್ ಐಕ್ ನಮ್ಮ ದಾಲ ಚೊರೆ ಮನ್ಪ ಅಂದ ಓಕೆ ಬುಡ್ಲೆ ಅಡೆ ಇತ್ತ ಇಂಜಿನ ಪೋಲು ಇದನ್ನ ಗಲಾಟೆನೆ ಒಂದ್ಪೇರು ಅದೇ ಮ್ಯಾಚ್ ಬಿಡ್ದು ಹೋಗ್ಪೇರು ಅಂಚ ಅವಂದ ಎಡ್ಡೆಡ್ ಆಂಡ ಆ ಟೀಮ್ ಇಂಚಪ್ಪದ ದಿನಕಲ್ಲಿಡ ಆ ರೀತಿದ ಒಂಜಿ ಶಿಸ್ತು ಬೈದನ ಅಂತ ಕಬಡ್ಡಿಗೆ ಆ ಬೈತ ನಮ್ಮ ಕಂಪೇರ್ ಮಾಡ್ತಂಡತ್ತೆ ಡೆಫಿನೆಟ್ಲಿ ಅಂತ ಪಂಡ ಒಂಜಿ ಮಿಸ್ಟೇಕ್ ಆಪಿನ ಒಯ್ತ ಬಟ್ ಅವು ನಮ್ಮ ಒಂದು ಕೊನೊಂಡು ಎಡ್ಡೆಡ್ ಅವು ಬೆಸ್ಟ್ ಉಪ್ಕೊಂಡು ಎಡ್ಡೆಡ್ ಸೊ ಆ ರೀತಿ ಸಂದೀಪ್ ಶೆಟ್ರೆ ಆ ರೀತಿದ ನಿಕ್ಲಿಗೆ ಒಂಜಿ ಟ್ರೈನ್ ಅಪ್ ಆವೊಂದುಂಡ ಕೋಚ್ ಎಂಚ ಟ್ರೈನ್ ಅಪ್ ಅಂತಂದ್ರೆ ಎಂಚ ಬಂದು ಬಂತಂದ್ರೆ ಟ್ರೈನ್ ಅಪ್ ಆವೊಂದುಂಡ ದಯನ್ ಪಂಡ ಮುರಳಿ ಫಸ್ಟ್ ಬರ್ತದೆ ಎಂಕ್ಲೆ ಒಂಜಿ ಪ್ಲಸ್ ಪಾಯಿಂಟ್ ಏನ ಮನೆಗೆ ವಿಕಾಸ್ ಕಾಲೇಜ್ ಕೊರಿರಿ ಎಂಕ್ಲೆ ಬೊಕ ಎಂಕ್ಲೆ ಮ್ಯಾಟ್ ಕೊರಿರಿ ಎಂಕ್ಲೆ ಅಂತ ಬೊಕೊಂಜಿ ನಾನು ಪಂಡ ಪ್ರತಿ ವೇಳೆ ಪ್ರಾಕ್ಟೀಸ್ ಮಂದೊಂದಿಲ್ಲ ಜೋಕುಲ್ ಪೂರಲ್ಲಿ ಸೊ ಅಕೌಂಟ್ ನಾವು ಜಾಯ್ನ್ ಆನಾಗ ಎಸ್ ಎಂಕ್ಲೆ ಮಲ್ಕೊಡ್ ಬಂದೆ ಬೊಕ ಕುಡಂಜಿ ನಾನು ಪಂಡ ಯಾನ್ ಕಾಲೇಜ್ ಟೀಮ್ ಉಪ್ನಾಗಲ ಟಗ್ ಆಫ್ ವಾರ್
ಅಪ್ಪಗ ಫ್ರಂಟ್ ಲೀಡ್ ಏನು ಉಂದಂತೆ ಅಪ್ಪಗ ಏನಪ್ಪ ನಾವು ಒಯ್ತು ಕೊಡ್ಪಿನ ಸೊ ಆ ಸ್ಕಿಲ್ಸ್ ಉಂಡು ಇಕ್ಕಾಗಲ ಏರ್ ಬತ್ತನ ಏರ್ ಎದುರುತ್ತಿಲ್ಲ ಪತ್ತು ಒಯ್ಪೊಲಿ ಒಂಜಿ ಸೆಕೆಂಡ್ ಏನಪ್ಪ ಪಂಡ ಇತ್ತೆ ಜಡ್ಜ್ಮೆಂಟ್ ಪೂರ ಮಸ್ತ್ ಚೇಂಜ್ ಆಯ್ತು ಇತ್ತೆ ಅಂಪೈರ್ ನಗಲ ಇತ್ತೆ ಫುಟ್ಬಾಲ್ ಲೆಕ್ಕ ಯೆಲ್ಲೋ ಕಾರ್ಡ್ ಸಿಸ್ಟಮ್ ಡಿಸಿಪ್ಲಿನ್ ಲೆವೆಲ್ ಅಂಚಲ್ಪನಾಗ ಏರ್ ಲಡೆ ಮಲ್ತೆ ದಾ ಮಲ್ತೆ ನಂದ ಆ ಕಾರ್ಡ್ ತುಪ ನನಗೆ ವಾರ್ನಿಂಗ್ ಆಗ ಸ್ಟಾರ್ಟ್ ಆಪಂಡು ಫೋರ್ನ ಅಪನೆ ದೆಪ್ಪರ ಆಪಂಡು ಬಕ ಒಂದೊಂದಿನ ಗೊತ್ತಲ್ಲ ಈಗ ಒಂದೊಂದು ಒಂಥರ ಸ್ಪಿರಿಟ್ ಗೇಮ್ ಒಂದು ದಾಯ ಪಂಡ 7 ಜನ ಪ್ಲೇಯರ್ ನಟ ಬತ್ತಿಲ್ಲ 7 ಜನ ದೇ ವಿಲ್ ಬಿ ಅ ಹೀರೋ ದಾಯ ಪಂಡ ಪೂರಲ್ ಪ್ರತಿಯೊಬ್ಬರು ತುಪ್ಪಿನ ಒರಿಯನ್ ತುಪ್ಜಿರ್ ಆ ಎಡ್ಡಲ್ಲಿ ಲಿಂಬೆ ಎಡ್ಡಲ್ಲಿ ಒರಿಯನ ಸ್ಕಿಲ್ಸ್ ಅಕ್ಲಕ್ಲಿಗೆ ಗೊತ್ತುಪ್ಪು ಬಾಕಿ ಗುಡರೆ ಬಡ್ದು ಕೊಟ್ಟಿರ್ ಗೇಮ್ ದವಲೆ ಸ್ಟಾರ್ಟ್ ಆಗಬೇಕ ಆನ ಬೇದನ ಪುಣ್ ಇದು ಒರಿ ಕ್ಯಾಚರ್ ಬತ್ತಿರನಲ್ಲೇ ಆ ನಿಂಚ ಪತ್ತೋಡು ಒಂದು ಬೇಗ ಒರಿಗೆ ಗೊತ್ತುಪ್ಪು ಕುಡಿಯನ ಪ್ಲಾನಿಂಗ್ ಬೇತಪ್ಪು ಅಕ್ಲೆ ಪಾತ್ರ ಒಂದು ಟೈಮ್ ಇಜ್ಜಲ್ವಾ ದಾಯ ಪಂಡ ಉಪ್ಪುನೆ ನಮಗೆ 30 ಸೆಕೆಂಡ್ಸ್ ಸೊ ಡಿಸೈಡ್ ಮಾಡ್ತಾರೆ ಅಪ್ಪ ಏನು ಹೋದ್ರೆ ಒರಿ ಪತ್ತರ ಪೋಯ್ ಬನಾಗ ಕುಡಿಯೋ ರೆಡಿ ಅದು ಕೂಡ ಎಸ್ ಅಟ್ಯಾಕ್ ಮಾಡ್ತೇವೆ ನಾಡ ಒಯ್ತಿನ ಪೋಯ್ ಮುಟ್ಟಲ್ಲ ನಮ್ಗೆ ಬಿಟ್ರೆ ಬನ್ನಿ ಕೆಲವರೆ ನಾವು ಮುಟ್ಟಬಡ ಬರ್ತೇವೆ ಬಸ್ಟ್ ಬಿಟ್ಬಿಡ್ಲ ಅಂತ ನಾ ಟಚ್ ಮಾಡ್ತೇವೆ ಸೊ ಅವು ಪೇರವಲ್ಲ ನಮಗೆ ನಮ್ಮ ಏನ ಜಂಪ್ ಅಂತ ಏನಪ್ಪ ನಮ್ಮ ಅಲ್ಪ ತೂಪ ನಮ್ಮ ಮಾಸ್ಟರ್ಸ್ ಏನಿತ್ತಲ್ಲ ಪಕ್ಕಲ್ ಆಗ್ತದೆ ಮುಟ್ಪಡೆ ಸೊ ಒಂದು ಪೂರ ಬತ್ತಂದಾಂಡ ದ ಕಬಡ್ಡಿ ರಿಯಲಿ ಎಡ್ಡೆ ಬೋಪುಂಡು ಬೊಕ್ಕ ಇತ್ತದ ನೆಟ್ ಏನೋಡ ಕೋರ್ಸ್ ಲಡು ಒಂಜಿ ನಮ್ಮ ನೆಟ್ ಪ್ರತಿಯೊರ್ಲು ಅಲ್ಲ ಹೀರೋಯಿನ್ ಏನಾದ್ರು ನಾರ್ಮಲ್ ಜಾಯ್ನ್ ಏನಾದ್ರು ಸೊ ಮುಟ್ಟು ಏನಾಗ ಗೊತ್ತಿಲ್ಲ ಒಂಜಿ ಪ್ರೆಸ್ಟೀಜ್ ಉಪ್ಪುಂಡೆ ಡ್ಯಾನ್ ಪಂಡ ಒಂಜಿ ಸೆಲೆಬ್ರಿಟಿ ಏನಾಗ ತೂಪಿನ ಜನಕ್ಕೆ ಮಸ್ತ್ ಎಸ್ ಎಂಕ್ಲೆ ಗೇಮ್ಸ್ ಎಂಕ್ಲೆ ಅವು ಸೊ ಯಾನ್ ಒಂಜಿ ಪನ್ಪೆ ನಮ್ಮಟ ಆಸ್ತಿ ಕುಲ್ಲೇರು ಸಂದೀಪ್ ಕುಲ್ಲೇರು ಸೊ ಮುಕ್ಲೇನು ಏನೋದಂಡೆ ತೂಪಿನ ಜನಕ್ಕೆ ಮಸ್ತ್ ಕುಲ್ಲೇರು ಎಸ್ ಎಂಕ್ಲೆ ಗೇಮ್ ತೋಡ್ಬಂದು ಬಟ್ ಮುಕ್ಲೇನು ಹೋದಂಡೆ ಒಂಜಿ ಡಮ್ಮಿ ಪೀಸ್ ಲೆಕ್ಕ ಬರೋದಿಜ್ಜೇರು ಕಮಿಂಗ್ ಲೈಕ್ ಎ ಪ್ಲೇಯರ್ ಡ್ಯಾನ್ ಪಂಡ ಅಕಲ ಸ್ಪಿರಿಟ್ ಉಂಡು ಆ ಸ್ಪಿರಿಟ್ ನಮಗೆ ತೂಪವೇ ನಾಟ್ ಓನ್ಲಿ ಫಿಲ್ಮ್ ನಮ್ಮ ಹೀರೋ ನಮ್ಮ ವಿಷಯ ಆಯ್ತು ಮೂಲೇನ ಹೋದಂಡೆ ಮೂಲ ನಮ್ಮ ಪಟ್ಟಿ ಅದು ಉಪ್ಪಿರುತ್ತೆ ಇಂಥದ್ರ ಮಟ್ಟು ಗೇಮ್ ಕೊಟ್ಟಿರುತ್ತೆ ದೇ ಆರ್ ದ ರಿಯಲ್ ಹೀರೋಸ್ ಎಸ್ ಎಸ್ ಸೊ ಜಲ್ವಂಜಿ ಎಲ್ಲಿ ಬ್ರೇಕ್ ತಗೊಂಡು ಬ್ರೇಕ್ ಇರ್ಬೇಕು ಕೊಡೋರು ಪಾತ್ರ ಕೂಡ ಸ್ವಾಗತ ಕಬಡ್ಡಿ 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 ಕುಡ್ಲಡು ಸೆಲೆಬ್ರೇಟ್ ಕಬಡ್ಡಿ ಆ ಒಂದು ನುವೆ ಅಕ್ಟೋಬರ್ 7ನೇ ತಾರೀಕಿದಾನೆ ಕುಡ್ಲದ ಫಾದರ್ ಮುಲ್ಲರ್ಸ್ ಇಂಡೋರ್ ಸ್ಟೇಡಿಯಂ ಈ ಒಂದು ಕಬಡ್ಡಿ ಅವರನ್ನು ಭಾರಿ ಸ್ಪೆಷಲ್ ಆಯ್ನಂಚಿನ ಕಬಡ್ಡಿ ನಿಕುಲ ತೂಲಿ ಎಗೊಟ್ಟಿಗೆ ಎಬಿ ನೆಟ್ವರ್ಕ್ಸ್ ನೈಟ್ಸ್ ತಂಡ ಉಂಡು ಇತ್ತೆ ಎಂಕುಲು ಪಾತ್ರ ಒಂದಿತ್ತ ಎಸ್ ಜೀವನ್ ಒಂಜಿ ಅಂತ ಮುಟ್ಟ ಪಂಡ ಇದು ಒಂಜಿ ವಾರದ 2 ವಾರದ ಪ್ರಾಕ್ಟೀಸ್ ಯಾವುಂಡ ಅದು ನಲ್ಲ ಜಾಸ್ತಿ ಬೋರ್ಡ್ ಇತ್ತು ನಮಗೆ 3 ಡೇಸ್ ಪ್ರಾಕ್ಟೀಸ್ ಬೋರ್ಡ್ ಉಪ್ಪುನೆ ಅವೇ 3 ಡೇಸ್ ಸಾಟರ್ಡೆ ಆಕ್ಚುಲಿ ಪ್ರಾಕ್ಟೀಸ್ ಮಾಡ್ತಾರೆ ಇಜ್ಜಿ ಸಂಡೇ ಮ್ಯಾಚ್ ಅಂಡ ನಮ್ಮ ರೆಸ್ಟ್ ಬೋರ್ಡ್ ಬಟ್ ನಮಕ್ ಅವು ಹತ್ತು ನಮಕ್ ಸಾಟರ್ಡೆ ಮನ್ಪೋಡೆ ಹಾಕು ಟೀಮ್ ದ ಕಾಂಬಿನೇಷನ್ ಮೇನ್ ಬೋರ್ಡ್ ನಮಕ್ 7 ಜನ ತಿಕ್ಕೋಜಿ ಕಾಂಬಿನೇಷನ್ ವೆರಿ ಇಂಪಾರ್ಟೆಂಟ್ 5 ಜನ ತಿಕ್ಕೋರು 2 ಜನ ತಿಕ್ಕಂದುಗಳು ರಕ್ಲೆ ಇನ್ನಿರ್ದು ಸ್ಟಾರ್ಟ್ ಮಾಡ್ತಾರೆ ಬರ್ರೆ ಅಂಡೆಂಕುಲಿ ಇತ್ತ 2 ಅವರ್ಸ್ ಮಂತಡ ನನಗೆ 3-4 ಅವರ್ಸ್ ಮನ್ಪೋಡೆ ಅಂದ್ರೆ ನಮಕ್ ಒಂಜಿ ಇದಾದ ಪಂಡ ಏನ್ ವಿನ್ ಆವಡೆ ಮ್ಯಾಚ್ ಇಂಚಿನಲ್ಲ ಪೂರಲ್ಲ ಟೀಮ್ ಅವೇ ಇಪ್ಪುಂಡು ಬಟ್ ನಮ್ಮ ಒಂಜಿ ಕಾಂಬಿನೇಷನ್ ಮಾಡ್ತಾನೆ ಇಡೀ ತೂಪಿನ ಒಂಜಿ ಆ ಟೀಮ್ ಎಡ್ಡ ಮಂದಿರು ಸೋಪುನ ವಿನ್ನಾಪಿನ ಬೊಕ್ಕ ಒಪ್ಪುನು ಆ ಕಾಂಬಿನೇಷನ್ ಎಡ್ಡ ಉಂಡು ಎಸ್ ಪಂಡ ನಮ್ಮ ಇತ್ತ ನೆಟ್ ಇಡೀ 7 ಜನ ಏರೇರ್ ಮಾತ್ರ ಇಂಪಾರ್ಟೆಂಟ್ ಆಪಿರು ರೈಡರ್ ಕ್ಯಾಚರ್ ಎಂಚ ಆಲ್ಮೋಸ್ಟ್ ಪೂರೆಲ್ಲ ಇಂಪಾರ್ಟೆಂಟ್ ಬಟ್ ಥರ್ಡ್ ಮ್ಯಾನ್ ಕಾರ್ನರ್ ಅವು ಮೇನ್ ಬೋಲ್ ಪ್ರತಿಯೊಂದು ರೈಡರ್ ಗಳ ಫಾಲೋ ಮನ್ಪಡ ರೈಡ್ ಮನ್ಪನಾಗಲ ಕಾರ್ನರ್ ಬಕ ಥರ್ಡ್ ಮ್ಯಾನ್ ಕಾಂಬಿನೇಷನ್ ಕಾರ್ನರ್ ಬಕ ಥರ್ಡ್ ಮ್ಯಾನ್ ಎಸ್ ಓಕೆ ಸಂಜೆ ಥರ್ಡ್ ಮಿಡಲ್ ಮ್ಯಾನ್ ಇಜ್ಜೆ ಥರ್ಡ್ ಮ್ಯಾನ್ ಇಜ್ಜನಲ್ಲ ಕಾರ್ನರ್ ಟು ಕಾರ್ನರ್ ಕಾಂಬಿನೇಷನ್ ಇತ್ತಲ್ಲ ಟೀಮ್ ನಮ್ಮ ಕೆಂಚಲ ಕನೋಲಿ ರಡ್ಡು ಪಂಡ ರೈಡರ್ ನಕ್ಲು ಬನ್ನಾಗಲ ಪೋಡಿ ರಡ್ಡು ಕಾರ್ನರ್ ನಕ್ಲು ಎಂಕ್ಲೆ ಪೋಡಿ ಅಂಜ ಅಕ್ಲೆ ಇಂಜಿ ಪೋಡಿ ಓಕೆ ಅಕ್ಲ ಕೈತರ ಪಂಡ ರಡ್ಡು ಜಂತಲ ಡಿಸಿಷನ್ ವೆರಿ ಇಂಪಾರ್ಟೆಂಟ್ ಖಾಲಿ ಕಣ್ಣದ ಒಂದು ಆಕ್ಷನ್ ಐ ಸಿಗ್ನಲ್ ಕೊರ್ಪೆ ಈ ಬಲ ಮನ್ಪೆ ಅವೇ ಮೂವ್ಮೆಂಟ್ ಇತ್ತಂಡ ಕಾಲ ಮನ್ಪಲ ಒಂದು ಆಪುಜಿ ಬಟ್ ನಮಕ್ ಈ ನೆಟ್ ಅಂಡ ಈತ ನೆಟ್ ಮೂವಿದ ನೆಟ್ ಮನ್ಪುನಲ್ಲ ಪೂರ ಒಂಜಿ ನಾರ್ಮಲ್ ಅದುಪ್ಪಿರುತ್ತೆ ಆಕ್ಟರ್ ನಕ್ಲಾಂಡಲ್ಲ ನಮ್ಮ ಫ್ರೆಂಡ್ ಅದುಪ್ಪ ಇದು ನಂಜಿ ಬೇತ ನೆಟ್ ವೈಕ್ಲ ಪೋನಾಗ್ಲಿ ಆಕ್ಟರ್ ನಕ್ಲಿ ಜಾಸ್ತಿ ನಿಪ್ಪಿರ ನಮ್ಮ ಟೀಮ್ ಅಂಚೆ ಇಜ್ಜಿ 8 ಸ್ಟಾರ್ ಆಕ್ಟರ್ ನಕ್ಲಿ ಇತ್ತನಲ್ಲ ಫ್ರೆಂಡ್ಲಿ ಅದೇ ನಮ್ಮ ದಾದಿತ್ತನಲ್ಲ ಒಟ್ಟಿಗೆ ನಮ್ಮ ಒಂಜಿ ಫ್ರೆಂಡ್ ಪ್ಲೇಯರ್ಸ್ ಪಂಡ ಸಡನ್ ಆಗಿ ಪೂರ ಕಾಂಟ್ಯಾಕ್ಟ್ ಅಂಡಿ ಅವು ದುಂಬುದ ರಿಲೇಷನ್ ಇತ್ತಿಲ್ಲ ಕಾವನು ಪೂರ ಅಂಚೆ ಉಳ್ಳಿ ವೆರಿ ಗುಡ್ ಸೊ ಬಾಕಿದ ತಂಡದ ಸಂದೀಪ್ ಶೆಟ್ರೆ ಒಂಜಿ ತಂಡ ಉಂಡು ಇಟ್ಟೊಂಜಿ ಉದಯ್ ಪೂಜಾರ್ ತಂಡ ಉಂಡು ಅರ್ಜುನ್ ಒಂದು ತಂಡ ಉಂಡು ಸೌರಭ್ ಭಂಡಾರ ತಂಡ ಉಂಡು ಬಕ್ಕ ರೂಪೇಶ್ ಒಂದು ತಂಡ ಉಂಡು ಆಸ್ತಿಕ್ ಶೆಟ್ಟಿ ನಿಖಿಲ ಒಂಜಿ ತಂಡ ಸೊ ವಾವಾ ತಂಡದ ಒಂಜಿ ಏಮ್ ದಿತ್ತಾರೆ ಏರೇರಿ ಎಂಚ ಅಂದ್ ಒಂದು ನಿರೀಕ್ಷೆ ಎಂಚ ವಾ ತಂಡದ ವಾ ರೀತಿ ಎಂಚಿನ ಪ್ಲೇ ಎಂಚಪ್ಪು ನಮಕ್ ಫಸ್ಟ್ ನಮ್ಮ ಕಾನ್ಫಿಡೆನ್ಸ್ ಜಾಸ್ತಿ ಸೆಕೆಂಡ್ ಅದೇನು
ಎಂಕುಲು ಯಾನೆಂಚ ಪಂಡ ಪಂಡ ಎನ್ನ ನೆಟ್ ಪಂತೇನೆ ಯಾನೇ ಪಲ್ಲ ಲಾಸ್ಟ್ಗೆ ಹೋಗ್ತೀನಿ ಇನಿಮಿಟ ಒಂದು ಗೇಮ್ ಬುಕ್ನಾಗ ಲಾಸ್ಟ್ ಸೆಲೆಕ್ಷನ್ ಹೋಗ್ತೀನಿ ನಾನು ಕಾಲೇಜ್ ನೆಟ್ಲು ಪಡ ಕ್ರಿಕೆಟ್ ಆಯ್ತು ಪಡ ಪ್ರತಿಯೊಂದು ಇಟ್ಲ ಪ್ರಾಕ್ಟೀಸ್ ಐಜಿ ಟಚ್ ಉಂಟು ಸೊ ಅಂಚೆತ್ತೇನೆ ಅಪ್ಪ ಏನು ಹೋಗ್ತೇನೆ ಎಂಕುಲು ಕುಡಿನ ಎದುರ್ದ ಟೀಮ್ ದಾಗ್ತದೆ ಎಂಕ್ಲೆ ಫಸ್ಟ್ಗೆ ಗೊತ್ತಪ್ಪು ಎಂಕ್ಲೆ ಮೊಕ್ಕ ಟೀಮ್ ನಮ್ಮ ತೂರ್ಪಂಡ ಅಕ್ಕಲ ಫೋಟೋಸ್ ಒಂದು ಬಾರ್ದು ಪೇರು ಜಸ್ಟ್ ನಾವು ಫೋಟೋಸ್ ತೂರ್ಪಂಡ ನಮ್ಮ ಫಸ್ಟ್ ತೂಪಿನ ನೆಟ್ ಪ್ಲೇಯರ್ ಏರ್ ಬಂದು ನಿಮ್ಗೆ ತೂಪಿನ ಅಂಚೆ ತೂರ್ಪಂಡ ಎಂಕ್ಲೆಗೆ ಎಂಕಲ ಟೀಮ್ ಮಸ್ತ್ ಕಾನ್ಫಿಡೆನ್ಸ್ ಜಾಸ್ತಿ ಉಂಡಿತ್ತೆ ಎಂಕ್ಲೆಗೆ ಎಂಕ್ಲೆಗೆ ದಾದನ ಮಲ್ಪೊಲಿ ಎಂಕ್ಲೆಗೆ ವಿನ್ ಆಗಿನ ಚಾನ್ಸಸ್ ಎಂಕ್ಲೆ ಜಾಸ್ತಿ ಉಂಟು ಬಂದು ಒಪ್ಪಂಜ ಅನ್ಪಂಡ ಕೆಲವು ಆಪ್ಷನ್ ಅಂತೇನೆ ಆಪ್ಷನ್ ಅಂತಾಗ ಇಟ್ಸ್ ಅ ಸಿಂಪಲ್ ಗೇಮ್ ಒಂದು ಪನ್ಪಿನ ಒಂದು ಏರ್ಲ ಬೇಜಾರು ಬೇರೆದಲ್ಲಿ ಮಸ್ತ್ ತೋರ್ದೋಗ್ಲಿತ್ತೆ ಕೆಲವರು ಅಕ್ಕಲೆ ಜಾಸ್ತಿ ಬಿಡ್ಡಿಂಗ್ ಪತ್ತಲಿ ಬಣ್ಣ ಐ ವಾಸ್ ಜಸ್ಟ್ ಥಿಂಕಿಂಗ್ ಆಕ್ಚುಲಿ ಮುಕ್ಳು ಟ್ಯಾಗ್ ಜೀವತ್ತು ಪಾಡುದಿಲ್ಲ ಅಪ್ಪಗ ಇಂಕ ಲಾಗಿದೆ ಪಾಯಿಂಟ್ ದೆ ಪೊಲೀಸ್ ಲಾಗಿದೆ ಮಲ್ಪನಾಕ್ಲೆ ಇರಲಿಲ್ಲ ಅಕ್ಕಳು ಜೀವತ್ತು ದೊಡ್ಡ ಸೆಲೆಕ್ಷನ್ ಅಂತ ಹೋಗ್ಲಿಲ್ಲ ನಾನು ನಾಟ್ ಅ ಪರ್ಸನಾಲಿಟಿ ಗೊಬ್ಬರ ಜಾಬ್ ಗೊತ್ತುಜಿ ಜಸ್ಟ್ ಜೀವದ ನಿಜ ಅಂಚದುಪ್ಪನಾಗ ಎಂಕ್ಲೆಗೆ ಒಂದು ಪ್ಲಸ್ ಪಾಯಿಂಟ್ ಏನೋ ಎಂಕ ಪೂರೆಲ್ಲ ಮಸ್ತ್ ಫಿಟ್ ಆದುಲ್ಲೇರು ಮಸ್ತ್ ನಾಲೆಜ್ ಇತ್ತು ನಕ್ಲೇರು ಅಂಡ್ ಮೋರ್ ಓವರ್ ಎಂಕ್ಲೆಗೆ ಒಂಜಿ ಸ್ಫೂರ್ತಿ ಮನೆಗಳ ಕ್ಯಾಪ್ಟನ್ ಸಂದೀಪ್ ಭಕ್ತ ಇಸ್ ವೆರಿ ನೈಸ್ ಗೈ ಆಕ್ಚುಲಿ ಆಗ ಮಸ್ತ್ ಸಪೋರ್ಟಿವ್ ಆದುಲ್ಲೇರು ಏನಾಡಲ್ಲ ಪರಂದಿಲ್ಲೇರು ಸೊ ಉಂಟು ಅಂಚದುಪ್ಪನಾಗ ಎಂಕ್ಲೆಗೆ ಒಂಜಿ ಪ್ಲಸ್ ಪಾಯಿಂಟ್ ಉಂಡು ಎನ್ನುವೇನೆ ಒಕ್ಕ ನೆಟ್ ಕೂಡ ಏನನ್ಮಂಡ ಆಸ್ತಿಕ್ ಶೆಟ್ಟಿ ಫಸ್ಟ್ ಎಂಗ್ಲು ಡಿಸ್ಕಷನ್ ಅನ್ನಾಗ ಇಚ್ಚಿ ಯಾನು ಉಲ್ಲೆ Bro, I'm there. No, he's always there. ಓಡಬಿಟ್ಟು ಬರ್ತಿರುತ್ತೆ he's still there. ಎಲ್ಲರೂ ಓಡಬಿಟ್ಟು ಬರ್ಬಿಟ್ಟು ಓಡಿ I'm injury injury ಆಂಡಿಂಗ್ ಹೆಂಗ್ ಗೊತ್ತಾಪನ್ ದೇಪನ ಒಂಜಿ ನಮ್ಮ ಗೇಮ್ ಗೊಬ್ಬರ ನಮ್ಗೆ ಗೊತ್ತಾಪನ್ ನೆಕ್ಸ್ಟ್ ಗೇಮ್ ಹೆಂಗ್ ಗೊಬ್ಬರ ಹಾಕೊಂಡು ಹೆಜ್ಜೆವನ್ ದೇಪನ ನಮ್ಮ ನಮ್ಗೆ ಸ್ಪಿರಿಟ್ ಉಂಡು ಎಸ್ ಯಾನ್ ಪೋಪ ಹೆಜ್ಜೆ ಮಲ್ಪಡೆ ಹೆಂಗ ಅವ್ನು ಆಂಡ ಯಾನು ಆಸ್ತಿ ಗೇಮ್ ಅಂಡೆ ಫಸ್ಟ್ ಗೇಮ್ ಇರ್ ಗೊಬ್ಬಲೆ ಇದು ಬರೋಡಿ ಡ್ಯಾನ್ ಬಂಡ ಈ ಉಂತಿಯಾರ ನಂಡ ಅವ್ರ ಟೀಮ್ ಆಟೋಮೆಟಿಕ್ಲಿ ಅಲ್ಪ ಸ್ಪಿರಿಟ್ ಜಾಸ್ತಿ ಆಪಂದ ಡ್ಯಾನ್ ಬಂಡ ತಲೆ ಅರಗಂಟೆ ಪರ್ಸನಾಲಿಟಿ ಪೂರ್ವ ಕಾರಣಾಂತರ ಪ್ರಾಕ್ಟೀಸ್ ಡೆಫಿನೆಟ್ಲಿ ಫಸ್ಟ್ ಪ್ಲೇಟ್ ಫಸ್ಟ್ ಪ್ಲೇಟ್ ಉಳ್ಳೆ ಡೆಫಿನೆಟ್ಲಿ ಎಂಕ್ ಸಂದೀಪ್ ನಕಲೊಟ್ಟಿಗೆ ಒಟ್ಟಿಗೆ ಸೇರ್ದು ಎಂಕ್ಲ ಎನ್ನ ಇಜ್ಜಿಂದಲ್ಲ ಫಸ್ಟ್ ಪ್ಲೇ ವಿನ್ ಹಾಕೊಂಡು ನೆಕ್ಸ್ಟ್ ಪ್ಲೇಯರ್ ವಿನ್ ಆವಡನ್ನು ಬಂದು ಆಸ್ತಿ ಗೊಬ್ಬರ ಕೂಡ ಗೊಬ್ಬ ಅಂಚ ಮಾತ ಗೇಮ್ ಗೊಬ್ಬೊಂದು ನೀವು ಕಪ್ಪು ತೆರಪನ ಒಟ್ಟಿಗೆ ತೆರಪ ಸರ್ ಬುಕ ಈ ಫಂಡರ್ ಬೇಸಿಕಲಿ ಎದುರ್ದ ಟೀಮ್ ಹ್ಯಾವ್ ಯು ಜಡ್ಜ್ ದೆಮ್ ಅಂದ್ರೆ ಐ ಹ್ಯಾವ್ ಅ ಲಾಜಿಕ್ ಸೊ ಬೇಸಿಕಲಿ ನಾನ್ ಹೀಗ್ ಮಾಡ್ತೀನಿ ಅಂತ ಹೇಳಿದ್ರೆ ಎದುರುಗಡೆ ಇದ್ದವ್ರದ್ದು ಆ ಎಡ್ಡೆಯಲ್ಲಿ ಅವ್ನು ಒಳ್ಳೇದಾನೆ ಅಂತ ಹೇಳಿದ್ರೆ ಅದೇ ನಾವು ಸೋಲ್ದಾಗೆ ಅವನು ಎಡ್ಡೆ ಇದ್ದಾನೆ ಅವ್ನು ಎಡ್ಡೆ ಇದ್ದಾನೆ ಅಂತ ಹೇಳಿದ್ರೆ ಯು ಆರ್ ಡಿಮೋಟಿಂಗ್ ಯುವರ್ ಟೀಮ್ ಸೇಯಿಂಗ್ ದಟ್ ಅವ ಒಳ್ಳೆ ಇದ್ದಾನೆ ಅವ ಬರ್ತಾ ಇದ್ದಾನೆ ನೀವು ಹಿಡ್ಕ ಗೈಸ್ ಲೀಸ್ ಬಾದರ್ಡ್ ಯಾರೇ ಬರ್ಲಿ ಮನುಷ್ಯನೇ ಬರ್ತಾ ಇದ್ದಾನಲ್ಲ ಹಿಡ್ದಾಕಿ ಒಂದೇ ನೀನ್ ಔಟು ಒಂದೇ ಅವ್ನು ಔಟು ಅಷ್ಟೇ ಅವ್ನ್ ಯಾರೇ ಬರ್ಲಿ ಮುಂದೋಗಿ ನುಗ್ಗಿ ಅಷ್ಟೇ ಗೂಳಿ ತರ ನುಗ್ಗಿ ಅವನು ಫಾರ್ ಎಕ್ಸಾಂಪಲ್ ಸಿ ಬೇಸಿಕಲಿ ಅರ್ಜುನ್ is also very good friend, Nagaraj is also very good friend, so everybody is a friend. If we sit and like ಅರ್ಜುನ್ ಬಾಡಿ ಬರೋಂಗೆ ಪೋಡಿಗೆ ಆಯ್ತು ಮ್ಯಾಚ್ ಸೋತಂಗೆ ಡೋಂಟ್ ವರಿ even if it's ಅರ್ಜುನ್ go ahead get him out close it finish that's it. ಸೊ ನಾವು ಬೇಸಿಕಲಿ ನನ್ನ ಹುಡುಗರಿಗೆ ಅದೇ ಹೇಳಿದೆ ಆ ಟೀಮ್ ಹೇಗಿದೆ ಈ ಟೀಮ್ ಇದೆ ಐ ನೆವರ್ ಆಸ್ಕ್ಡ್ ನಂಗೆ ಬ್ಯಾಡವೇ ಬೇಡ ನನ್ನ ಟೀಮ್ ಹೇಗಿದೆ ಇಸ್ ಮೈ ಪಾಯಿಂಟ್. ಅಲ್ಲ ಉಳಿದ ಟೀಮ್ಗಳ ಪ್ರಾಕ್ಟೀಸ್ ಗಳನ್ನ ಏನಾದ್ರು ನೀವು ಇದು ಮಾಡಿದ್ದೀರಾ? ಕಬಡ್ಡಿನೇ ಅಲ್ಲ ಸರ್, ಅವರು ಕಬಡ್ಡಿ ಆಡ್ತಿದ್ದಾರೆ, ಕಬಡ್ಡಿ ಅಷ್ಟೇ, ಬೇರೆ ಇಲ್ಲ. ಅವರು ಆಡೋದು ಕಬಡ್ಡಿನೇ, ನಾವು ಆಡೋದು ಕಬಡ್ಡಿ. ದಾದಾ ಪಂಡ ಸಂದೀಪ್ ಅನ್ಪುನೇಕೆ ಕುಡಂಜಿ, ಸಾರಿ ಟು ಇಂಟರಪ್ಟ್ ಯು, ಕುಡಂಜಿ ದಾದಾ ಪಂಡ ಎಂಕಿತ್ತ ಪ್ರೆಸೆಂಟ್ಲಿ ಎಂಕಲ್ ಒಂಜಿ ಎಲ್ಲಿಯ ಸೀಕ್ರೆಟ್ ಎಂಕ್ ಬುಡ್ದು ಕೊಡೊಂದಿಲ್ಲ ಆಕ್ಚುಲಿ, ಬಿಟ್ಟು ಕೊಡ್ತಾ ಇದೆ, ಬಟ್ ಇಟ್ ಈಸ್ ಅ ಮೈಂಡ್ ಗೇಮ್ ಅಗೇನ್, ಮೈಂಡ್ ಗೇಮ್. ಎಂಕ್ ಯಾನ್ ಸ್ಪೆಷಲಿ ಯಾನ್ CPL ಅವನು ಪೂರ ಗೊಬ್ಬದಿನ ಆಕ್ಟರ್ಸ್ ನಕುಲು ಎಂಕುಲು ದುಂಬು ಗಮ್ಮತ್ತಿಗೆ ಗೊಬ್ಬದಿನಲ್ಲ ಉಂಡು ಕಬಡ್ಡಿ ಇಂಚೆನೆ ಆ CPL ದುಂಬು ಕೆಲವು ಗೊಬ್ಬದಿನ. ಸೊ ಎಂಕ್ ಮೈಂಡ್ ಸೆಟ್ ಗೊತ್ತುಂಡು, ಎಂಚ ಆಕ್ಟರ್ಸ್ ನಕಲ್ನ ಎಂಚ ಬಿಹೇವಿಯರ್ ಪ್ಯಾಟರ್ನ್ ಗೊತ್ತುಂಡು, ಎಂಕ್ ಎಂಚ ಬತ್ತ ಎಂಕ್ ಆಯನ ಬಿಹೇವಿಯರ್ ಪ್ಯಾಟರ್ನ್ ಏತ್ತು ಪೊರ್ತು ಉಂಟು ಆಯನ ಒಂಜಿ ಅವೇನು ಯಾನು ಎನ್ನ ಟೀಮ್ಗೆ ಡೆಫಿನೆಟ್ಲಿ ಆದವೇನೊಂದು ಯೂಸ್ ಮಲ್ಪಾದ ಕೊರೋಡು ಎನ್ನ ಒಂಜಿ ಉಂಟು ದಯವಿಟ್ಟು ಎಂಕ್ ಅಟ್ಲೀಸ್ಟ್ ಎನ್ನ ಅವೊಂಜಿ ಆನಕ್ಲೆ ಹೆಲ್ಪ್ ಮಲ್ಪನ ಪೃಥ್ವಿ ಎಡ್ ಡ್ಯಾನ್ಸರ್ ಅಂಜದ ಪಿಕ್ಚರ್ ಲಕ್ಕೊಂದು
ಆಕ್ಚುಲಿ ಸರ್ ಡ್ರಗ್ ಆಡಿತ್ತು ಆಕ್ಷನ್ ರೂಪೇಶ್ ಅಂತ ಜಾಸ್ತಿ ಪಾತಿರ್ನ ಕಬಡ್ಡಿ ಅಂತ ಏನ್ చెప్పు ಕಬಡ್ಡಿ ಅಂಚ ಬಿಹೇವಿಯರಲ್ ಪ್ಯಾಟರ್ನ್ ಒಂದು ಸ್ಟಡಿ ಮಾಡ್ತಾರೆ. ಸೊ ಮೈಂಡ್ ಗೇಮ್ ಬಂದಿರ ಆ ಮೈಂಡ್ ಗೇಮ್ ಯಾನ್ ಗೊಬ್ಬಡು ಬಂದದಿಲ್ಲ. ಸೊ ಐ ಥಿಂಕ್ ಆ ಮೈಂಡ್ ಗೇಮ್ ಹೆಲ್ಪ್ ಆಗ್ಬಂದ್ರೆ ಇಂಡಿಯನ್ ಟೀಮ್ ರವಿ ಶಾಸ್ತ್ರಿ ಲೆಕ್ಕ ರವಿ ಶಾಸ್ತ್ರಿ ಸ್ಪಿನ್ ಅನಿಲ್ ಕುಂಬ್ಳೆ ಲೆಕ್ಕ ಇಂಚ ಬಂಡ ಆಯನ್ ದೇಪಲ್ ಇಂಚ ಬಂಡ ಸೊ ಹಿ ಕೀಪ್ ವಾಮಿಕ್ ಬಂತ ನಾಪುಡು ಇತ್ತ ಯಾನ್ ಅವೇ ಬಂದಿಲ್ಲ. ಈ ಅರ್ಜುನ ಇರುತ್ತೆ ಕೃಷ್ಣ ಯಾನ್ ಉಂಟು ದಾಲ್ ಎಂಚಿನ ಬಂದ್ಬಿಡಿ ಟ್ರಿಕ್ ಬಂತೆ ಯಾನ್ ಬಾಳ ಟೆನ್ಷನ್ ಆಗ್ಬಿಡ್ತು. ಹಿ ಟೋಲ್ಡ್ ಮಿ ದಟ್ ಅರ್ಜುನೇ ಅವು ಎದುರು ಉಡುಪೋಡು ನನ್ನ ಕೃಷ್ಣ ಪಿರಿಯಡ್ ಉಪ್ಪೋಡಿ ಕೃಷ್ಣ ಪಿರಿಯಡ್ ಇಜ್ಜಿಂದ ಅರ್ಜುನ ಎದುರು ಉಡುಪೇರ ಸಾಧ್ಯ. ಸೊ ಅಂಡ್ ವಾಮೆಟ್ಲ ಕೃಷ್ಣ ಅದು ವಾರ ಬಂದವ್ರು ಗೊತ್ತಾಯ್ತು. ಅಂಡ್ ಅಭಿಮಾನಿ ಕುರುಕ್ಷೇತ್ರ ಇದ್ದ ಅಭಿಮಾನ್ಯು ಎಂಚಿನ ಅದು ಅಭಿಮಾನ ವರ್ಗ ಜನಕ್ಕೆಲ್ಲ ಅಭಿಮಾನ ಕೃಷ್ಣ ಅಂತ ಬಂದು ಅಭಿಮನ್ಯು ಅಭಿಮನ್ಯು ಬಂದ ಅದು ಮೇರೆ ಅಂತ ಸೆಕೆಂಡ್ ಡಬಲ್ ಮೀನಿಂಗ್ ಬಂದಿರಿ ಕೃಷ್ಣ ಡಬಲ್ ಮೀನಿಂಗ್ ಎಸ್ ಜೀವನ್ ಒಟ್ಟು ಇತ್ತೆ ಕಬಡ್ಡಿದ ಒಂದು ಶಿಸ್ತದ ಬಗ್ಗೆ ಎಲ್ಲ ಪಂಡರು ಥೀಮ್ ಒಂದು ಪಂಡರು. ಸೊ ಆಸ್ ಎ ಒಂಜಿ ಕೋಚ್ ಗುಪ್ಪನ ಒಂಜಿ ಜವಾಬ್ದಾರಿ ಎಂಚ ವಾರಿತಿ ಟೀಮ್ನ ಒಂದು ಮಂತೊಂದುಲ್ಲರು. ಸೊ ಸಪೋಸ್ ಅದು ಇತ್ತ ನಮ್ಮ ಹೊಸಪುರ ಪ್ಲೇಯರ್ ನಕುಲು 3 ಜನ ಗೊಬ್ಬಿನ ಇತ್ತನಲ್ಲ 4 ಹೊಸತ್ತು ಒಬ್ಬೆ ಟಚ್ ಉಪ್ಪುಜಿಂದನೆ ಆ ಕೋಚ್ ಅವನು ಆ ಟೈಮ್ ಇಜ್ಜಿ ಒಂಜಿ 6 days ಆ ಟೀಮ್ ರೆಡಿ ಮಾಡ್ಕೊಂಡ ಅವು ಮಲ್ಲ ಕೋಚ್ ಅವಡರ್ನ ಅಸಿಸ್ಟೆಂಟ್ ಕೋಚ್ ಅವಡು ಆರ್ ಪನ್ಪೆ ಇಂಚ ಮನ್ಪೊಡು. ಬಟ್ ಎಂಕ್ಲೆಗ್ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ಫುಲ್ ಪಂಡ ವಿಕಾಸ್ ಕಾಲೇಜ್ ಒಂಜಿ ಸಪೋರ್ಟ್ ಆ ಇಡೀ ಕೋಚ್ ಅವಡು ಅರ್ನ ಅಸಿಸ್ಟೆಂಟ್ ಅವಡು ಆಕಾಶ್ ಅವಡು ಬೊಕ್ಕ ಒಂಜಿ 20 ಜನ ಸ್ಟೂಡೆಂಟ್ ನಕುಲು ಇತ್ತ ನಮಗೆ ಆ ಟೀಮ್ ಉಡ್ಲಿತ್ತ 7 ಟೀಮ್ ಉಂಡು ಪೂರ ಇಗ್ಲ ಒರಿಯೇ ಕೋಚ್ ನಮ್ಮ ಕಂಚತ್ತು ನಮಕ್ ಪೂರ ಸ್ಟೂಡೆಂಟ್ ನಕ್ಲು ಕೋಚ್ ಇತ್ತ ಎಂಕ್ ಪ್ರಾಕ್ಟೀಸ್ ಮಾಡ್ಪಡ 4 ಜನ ಎಂಕ್ ಬಂದ್ಪೆ ಟ್ರೈನ್ ಬಂದ್ಪೇರು ಮೇರೆಗ್ 4 ಜನ ಅರೆಗ್ 4 ಜನ ಪೂರ ಇಗ್ಲ ಇತ್ತ 7 ಪ್ಲೇಯರ್ಸ್ ಉಳ್ಳಿ 7 ಪ್ಲೇಯರ್ಸ್ ಇಗ್ಲ 4 ಜನ ಲಕ ಟ್ರೈನಿಂಗ್ ಹೋಗ್ತಾರೆ ಇತ್ತ ಕೋಚ್ ಇಜ್ಜಿ ಬಂದಲ್ಲ ಆ ಸ್ಟೂಡೆಂಟ್ ನಕ್ಕಲು ಮಸ್ತ್ ಹೆಲ್ಪ್ ಮಾಡ್ತಾರೆ. ಸ್ಟೂಡೆಂಟ್ ಬೊಕ್ಕ ಇಡೀ ಕಾಲೇಜ್ ಮ್ಯಾನೇಜ್ಮೆಂಟ್ ಲ ಸಪೋರ್ಟ್ ನಮ್ಮ ವೈಕೆ ಇತ್ತನಲ್ಲ ರೆಡಿ ಬಂದ ಸಪೋರ್ಟ್ ಮಾಡ್ತೀನಿ ಎಡ್ಡ ಕಾಲೇಜ್ ದಯಪಂಡ ಇತ್ತ ಕೊಪ್ಪುಜೆ ರಂಚ ಮಸ್ತ್ ಕಾಲೇಜ್ ಟೀಮಿಗೆ ಹೋಗ್ತಾರೆ. ಬಟ್ ಆ ಒಂಜಿ ಗ್ರೌಂಡ್ ನಮಕ್ ಗೊಬ್ಬುದು ನಿಮ್ಮಂತ ಸೆಟ್ ಕೊರೋಡಣ ಅಕ್ಲೆ ಮಸ್ತ್ ನಮ್ಮ ಥ್ಯಾಂಕ್ಸ್ಫುಲ್ ಅದು. ಎಸ್ ಸಂದೀಪ್ ಶೆಟ್ರೆ ದಾದಾ ಕಡೆ ಕಾದು ನಮ್ಮ ಮಾತೆಲ್ಲ ಒಂಜಿ ಗೇಮ್ ಸ್ಪಿರಿಟ್ ಅದು ಗೊಬ್ಬ ಸೆಲೆಬ್ರಿಟಿ ಎಲ್ಲ ಏನಾಗುತ್ತದೆ ಆಗಿಂದ ಇಂಬೆಗಿಂದಿ ಎಲ್ಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ರೆ ಬಲ್ಲಿ ಒಂಜಿ ಮಾತೆಲ್ಲ ಒಪ್ಪುಡು ಗೇಮ್ ಗೊಬ್ಬುನಾಗ ಮಾತ್ರ ಎನ್ಮ ಗಂಟೆ ಹಿಡಿದು ಎನ್ಮ ಗಂಟೆ ಮುಟ್ಟು ಪಣ ಕಂಡ ಎನ್ಮ ಗಂಟೆ ಸ್ಟಾರ್ಟ್ ಆದ್ರೆ ಬೈ ಎನ್ಮ ಗಂಟೆ ಮುಟ್ಟ ಅಡೆ ಮುಟ್ಟ ಎಸ್ ಎಂಕುಲು ಪೂರಪ್ಪ ಪಗೆಮಾನಿ ಅದ್ಲಪ್ಪ ಎಂಕುಲು ಅಕಲ ಅಗೇನ್ಸ್ಟ್ ಬಟ್ ಎಂಗ್ಲ ಟೀಮ್ ಎಂಗ್ಲೆ ಬಿಟ್ರೆ ಆಪ್ಜೆ ಬಗ ಎಂಗ್ಲೆ ಟೀಮ್ ಎಂಗ್ಲೆ ವಿನ್ ಆವಡ್ ಎಂಗ್ಲ ಅವೇಂಜ್ ಉಪ್ಪುನ್ ಬೊಕ್ಕ ಕುಡಂಜನ ಮಂಡ ಇಂಜುರಿ ಆಪ್ನೆ ಇರ್ದವರ ಜಾಸ್ತಿ ಇಂಜುರಿ ಆಪ್ನೆ ಚಾನ್ಸಸ್ ಉಂಡಲ್ವಾ ಒಂದ ಕೇರ್ಫುಲ್ ಆದ ಗುಪ್ನ ಮಸ್ತ್ ಇಟ್ಟೆ ಬೊಕ್ಕ ನಮ್ಮ ಎಸ್ಪೆಷಲಿ ಒಂಜಿ ಏನ್ ಪಂಡ ಯಾನ್ ಪಂಡ್ರೆ ವಯಸ್ಸು ಮಾತೆರೆಲ್ಲ ಒಂಜಿ ಇನ್ಶೂರೆನ್ಸ್ ಬಂದು ನೆಡ್ಡೆ ನಿಜವಾದ ಆಪುನ್ ಪೂರ ಇಟ್ಲದ ಇನ್ಶೂರೆನ್ಸ್ ಅದೇ ಹೆಚ್ಚೆಲ್ಲ ಹೋಗ್ತದೆ ದಯನ್ ಪಂಡ ಎಲ್ಲಂಜಿದ ನೆಟ್ಟೇನೆ ಹೋಗ್ತದೆ. ಲಾಸ್ಟ್ ಟೈಮ್ ಒಂಜಿ ಕಬಡ್ಡಿ ಆಂಡ್ ಆಯನ ಫುಲ್ ಕಂಪ್ಲೀಟ್ ಎದುರುದ ಒಂಜಿ ಎನ್ಮ ಕೂಲಿ ಹೋತದು ಬೂರ್ದಿನ ಪೆಟ್ಟಿಡೆ ಎನ್ಮ ಕೂಲಿ ಅಡೆಗೆ ಟಪ್ಪ ಒಂದಾಂಡ್ ಆದಾಯನ ತಿರ್ತು ಪೂರ ಬ್ರೇಕ್ ಆನ ಅವೇನಾಗ್ಬೋದಂದ್ರೆ ಅವ ಮೇಜರ್ ಆಗೋದು ಕೆಲವರು ಹಾಕ್ಲಿ ಗೊಬ್ಬಿನ ಹಾಕಲು ಮಾತ್ರ ಹಾಕಲಿ ಎನ್ನು ಉಪ್ಪೇರು ಪಣೇನ ಒಂದೇ ಆಯ ಅಥವಾ ಗೇಮ್ ಗೊಬ್ಬಿ ಒಂದು ಆಸ್ಪತ್ರೆ ಪಡೆಯರು ಖರ್ಚೆ ತುಪ್ಪಿನಗಳು ಎಂಕ್ಲೆಗಂಡ ಓಕೆ ಬೇರ್ ಮಾಡ್ಕೊಳ್ಳಿ ಕೆಲವರು ಮಸ್ತ್ ಜನ ಪಾತ್ರ ಮಸ್ತ್ ನಮ್ಮ ನೋಡ್ಕೊಡಬಹುದು ಅಂಚೆ ಒಂದೊಂಜಿ ಮಲ್ತೇರಂದ ನಾವು ಮಸ್ತ್ ಎಡ್ ಅನ್ ಬಂದ್ಪೇನ್. ಎಸ್ ಬರ್ತಾರೆ ಕ್ಯಾಪ್ಟನ್ ಆಸ್ ಎ ಕ್ಯಾಪ್ಟನ್ ಟೀಮ್ ನಮ್ಮ ಟೀಮ್ ಬಗ್ಗೆ ಹೇಳಬೇಕು ಅಂತೇಳಿ ಐ ಜಸ್ಟ್ ಸ್ಪೀಕ್ ನಮ್ಮ ಟೀಮ್ ಬಗ್ಗೆ ಮಾತ್ರ. ಸೊ ಇಟ್ಸ್ ವೆರಿ ಗುಡ್ ಟೀಮ್ ಆ್ಯಂಡ್ ನಾನು ಯಾವತ್ತೂ ಹೇಳ್ತಾ ಇರ್ತೀನಿ ಗಮತ್ ಮಾಡಿ ಟೀಮಲ್ಲಿ ಕಪ್ ತನ್ನಾಗೆ ಬರುತ್ತೆ. ಸೊ ಯಾವುದೇ ಥರದ ದ್ವೇಷ ಆ ಮ್ಯಾಟ್ ಮೇಲೆ ಇತ್ತು ಅಂತ ಹೇಳಿದ್ರು ಕೂಡ ಆ ಮ್ಯಾಟಲ್ಲೇ ಬಿಡಿ ಹೊರಗಡೆ ಬನ್ನಿ. ಆ್ಯಂಡ್ ಎಸ್ಪೆಷಲಿ ವೆರಿ ಥ್ಯಾಂಕ್ಫುಲ್ ಟು ದ ಮ್ಯಾಂಗ್ಳೂರ್ ಪೀಪಲ್ ಆಲ್ಸೋ. ನಾಳೆ ಎಲ್ಲರೂ ಬರ್ತಾ ಇದ್ದಾರೆ ಅಂತ ಗೊತ್ತಾಗಿದೆ. ಸೊ ಪ್ಲೀಸ್ ಬನ್ನಿ, ನಮ್ಮ ಸಪೋರ್ಟ್ ಕೂಡ ಮಾಡ್ತಾ ಇದ್ದಾರೆ. ಸೊ ಪ್ಲೀಸ್ ಡೂ ಸಪೋರ್ಟೆಡ್ ಆ್ಯಂಡ್ ಮೋರ್ ಥ್ಯಾಂಕ್ಸ್ ನಮ್ಮ ಈ ಒಂದು ಕಂಪ್ಲೀಟ್ ಕಬಡ್ಡಿ ಟೀಮ್ನ ಒಟ್ಟು ಮಾಡಿಕೊಂಡು ಸೆಲೆಬ್ರಿಟಿನ ಒಟ್ಟು ಮಾಡಿಕೊಂಡು ಆ್ಯಂಡ್ ರಾಜೇಶ್ ಸರ್ಗೆ ಕೂಡ ಧನ್ಯವಾದಗಳನ್ನು ಕೊಡಬೇಕು ಅಂತ ಅನ್ಸುತ್ತೆ. ಆ್ಯಂಡ್ ಅದರ ಜೊತೆಗೆ ಮ್ಯಾಂಗ್ಳೂರಲ್ಲಿ ಆ್ಯಕ್ಚುಲಿ ಕಬಡ್ಡಿ ಪ್ಲೇಯರ್ಸ್ ತುಂಬ ಜನ ಇದ್ದಾರೆ. ಸೊ ಅವ್ರನ್ನ ನಮ್ಮ ಒಂದು ಸ್ವಲ್ಪ ಎಕ್ಸ್ಪೋಜರ್ ಕೊಟ್ಟಂಗಾಯಿತು. ಸೊ ಲೈಮ್ ಲೈಟ್ ಕಡೆಗೆ ಅವರು ಹೊರಗಡೆ ಬಂದಂಗಾಯಿತು. ಈಗ ನಾನು ಟಿ ವಿಯಲ್ಲಿ ಇರ್ಬೋದು, ನನ್ನೊಂದು 4 ಜನ ನೋಡಿರ್ತಾರೆ, ಒಂದು ಮೂವಿಯಲ್ಲಿ ಇದ್ದಾನೆ ಅದನ್ನು 4 ಜನ ನೋಡಿರ್ತಾರೆ. ಬಟ್ ದ ಬೆಸ್ಟ್ ಪಾರ್ಟ್ ಇಸ್ ದ ರಿಯಲ್ ಹೀರೋಸ್ ಆರ್ ಇವರು ಅವರ ವರ್ಕ್ಗೋಸ್ಕರ ವರ್ಕನ್ನೆಲ್ಲ ಬಿಟ್ಟು ಕಬಡ್ಡಿ ಆಡ್ತಾ ಇದ್ದಾರೆ.
ಹೂ ನೋಸ್ ನಾಡ್ದು ನಮ್ಮ ಮಂಗಳೂರಿಂದನೇ ಒಂದ್ ಸ್ವಲ್ಪ ರೆಪ್ರೆಸೆಂಟ್ ನಮ್ಮ ಇಂಡಿಯಾ ಟೀಮಿಗೂ ಮಾಡ್ಬೋದು. Yes. ಸೊ ಅಂತ ಮಕ್ಕಳನ್ನ ಆಕ್ಚುಲಿ ಕೆಲವ್ರನ್ನ ಪಿಕ್ ಮಾಡ್ಕೊಂಡು ಸ್ಟೇಜ್ ಕೊಟ್ಟಿದ್ದಾರೆ. ದಟ್ಸ್ ರಿಯಲಿ ಅ ವೆರಿ ಗುಡ್ ಅಪರ್ಚುನಿಟಿ ಫಾರ್ ಇಂಥ ಮಕ್ಕಳಿಗೆ ಹೂಸ್ ಗ್ರೋಯಿಂಗ್ ಅಪ್, ಯಂಗ್ ಜನರೇಷನ್ ಏನಿದೆ, ವೆರಿ ವಂಡರ್ಫುಲ್ ಪ್ಲಾಟ್ಫಾರ್ಮ್. ಸೊ ಪ್ಲೀಸ್ ಅದನ್ನ ಇವ್ರು ಯುಟಿಲೈಸ್ ಮಾಡ್ಕೊಳ್ಳಿ. ಅಂಡ್ ವಿ ಆರ್ ಲೈಕ್ ಜಸ್ಟ್ ಏನಿದ್ರು ಕೂಡ ಬೊಂಬೆಗಳ ತರ ವಿ ಆರ್ ಪ್ಲೇಯಿಂಗ್, ಬಟ್ ಎಸ್ ಯು ಗೈಸ್ ಆರ್ ಆಕ್ಚುಲ್ ಹೀರೋಸ್ ಟುಮಾರೋ. ಹ್ಯಾವ್ ಫನ್, ಗೆಟ್ ಯುವರ್ ಸೆಲ್ಫ್ ಟು ದ ನೆಕ್ಸ್ಟ್ ಲೆವೆಲ್ ಅಂಡ್ ಹೋಪ್ ದಿಸ್. ನಾವು ನಮ್ಮ ಸೆಲೆಬ್ರಿಟಿ ಅಂತ ನಾವ್ ಏನ್ ಮಾಡಿದ್ದೇವೆ ಒಂದು ಪ್ಲಾಟ್ಫಾರ್ಮ್, ಇಂಥ ಮಕ್ಕಳಿಗೆ ಒಳ್ಳೆ ಹೆಸರು ಬಂತು ಹೇಳಿದ್ರೆ then yes we have done a great job. Yes. That's what I think. ಆಸ್ತಿಕರಿಗೆ ಕಡೆಯತ ಅವಕಾಶ ಅಂಚೆ ತೋಜನೆ ಕಡೆ ಮುಟ್ಟಲಾರು ಪೇರ ಕೃಷ್ಣ ಆತೆ ಸರ್ ಕಡೆ ಮುಟ್ಟಲಾರು. ಥ್ಯಾಂಕ್ ಯು ಕೃಷ್ಣ ಪಂಡದ ಕೂಡ ಮಕ್ಕರ್ ಮಂತ ಆಕ್ಚುಲಿ ಅಂದೆ ಒಂಜಿ ವಿಷಯ ಮೇರ್ ಪನ್ಲಕ ಸಂದೀಪ್ ಪನ್ಲಕ ಇರ್ಲ ಪನ್ಲಕ ಡಿಸಿಪ್ಲಿನ್ ಪನ್ಪಿನ ಒಂಜಿ ವಿಷಯ ಬರ್ಪುಂಡು, ಗೇಮ್ ಸ್ಪಿರಿಟ್ ಪನ್ಪಿನ ಕೂಡ ಒಂಜಿ ವಿಷಯ ಬರ್ಪುಂಡು. ಸೊ ರಡ್ಡನ್ನ ಮಿಕ್ಸ್ ಮಾಡ್ತದೆ ಆಸ್ ಆಕ್ಟರ್ಸ್ ಎಂಗ್ಲಿಗೆ ಒಂಜಿ ಇರೇ ಗೊತ್ತಿದ್ದಿಲ್ಲಕ ಸೊಸೈಟಿದ ಮಿತ್ತೊಂಜಿ ಡ್ಯೂಟಿಲ್ ಉಂಡು ಎಂಗ್ಲಿಗೆ ರೆಸ್ಪಾನ್ಸಿಬಿಲಿಟಿ ಉಂಡು. ಸೊ ಗೇಮ್ ನಮ್ಮ ಅವೇನು ಪಗೆ ಒಂದು ದಾಲ ದೀವಂದೆ ಓಲ ಒಂಜಿ ಎಲ್ಲಿ ಅಂಪೈರ್ ಒಂಜಿ ಎಲ್ಲಿ ಡಿಸಿಷನ್ ಎಲ್ಲ ಒಂಜಿ ಟೀಮಿಗೆ ಹೋಗಿ ಒಂಜಿ ಪಾಯಿಂಟ್ ಎಕ್ಸ್ಟ್ರಾ ಪಾಯಿಂಟ್ ಪೋ ಆ ತಾರನ ಮಿಸ್ ಆದುಪ್ಪು. ಸೊ ಐಕ್ ಅವಳು ಗರ್ವ ದಾಲ ತೋಜ ಒಂದೆ ಆ ಪ್ರೀತಿಡ ಒಂಜಿ ಓಕೆ ಎಲ್ಲೆ ದಾದಾಂಡಲೆಲ್ಲ ಗೇಮ್ ಎಲ್ಲ ಮದತ್ತು ನಮ್ಮ ಫೀಲ್ಡ್ ಬರೋಡು ಮಕ್ಳಿಗೆ ನನ್ನ ಎಡ್ಡ ಎಕ್ಸ್ಪೋಜರ್ ತಿಕ್ಕುನ ಒಂಜಿ ಪ್ಲಾಟ್ಫಾರ್ಮ್. ಸೊ ಅಲ್ಪ ಮಾತೆರ್ಲ ಒಂಜಿ ಎಡ್ಡ ಸ್ಪೋರ್ಟಿವ್ ಸ್ಪಿರಿಟ್ ಅದು ಇತ್ತಂಡ ಈ ಗೇಮ್ ಸಕ್ಸಸ್ಫುಲ್ ಆಪುನ. ಅಂಚನೆ ನಮ್ಮ ಅಧ್ಯಕ್ಷರು ನಿರ್ಮಾಪಕರ ಸಂಘದ ಅಧ್ಯಕ್ಷರು ರಾಜೇಶ್ ಬ್ರಹ್ಮವರ್ ಸರ್ ಅವಡ್ ತ್ರಿಶೂಲ್ ಅವಡ್ ಸಚಿನ್ ಎಸ್ ಅವಡ್ ಮಾತೆರ್ಲ ಒಂಜಿ ಎಡ್ಡ ಒಂಜಿ ಕಾನ್ಸೆಪ್ಟ್ ಅನ್ ಕನ ಇದ್ದಾರೆ. ಸೊ ಮಾತೆರ್ಲ ಎಡ್ಡ ಅವಡ್ ಅಂಚನೆ V4 ಚಾನಲ್ ದಕ್ಕಲು ನಿಕ್ಲು ಬಾರಿ ಎಡ್ಡ ಒಂಜಿ ಸಪೋರ್ಟ್ ಕೊಡ್ತಾರೆ ಈ ಒಂಜಿ ಇನಿಷಿಯೇಟಿವ್ ಗೆ ತೊಂದರೆ ಎಲ್ಲಂಜಿ ಇಂದತ್ತೊಂಜಿ ಪ್ರೋಗ್ರಾಮ್ ಒಂದು ತಜುಪ ಒಂದು ಎಪಿಸೋಡ್ ಮಂತದೆ. ಸೊ ಥ್ಯಾಂಕ್ ಯು ಫಾರ್ ದಟ್ ಅಂಡ್ ಐ ಥಿಂಕ್ ಗ್ರೇಟ್ ಇನಿಷಿಯೇಟಿವ್ ಬೈ ಆಲ್ ಆಫ್ ಅಸ್ and let Kabaddi be the winner. Yes. So one last time and seriously thanks for V4U ಮೇರ್ ಪನ್ಲೆಕ್ಕ. ಯಾಕಂತ ಹೇಳಿದ್ರೆ ನಮ್ಮ ಸ್ಕೆಡ್ಯೂಲ್ ನಿನ್ನೆ ಇತ್ತು and it was not like correct and thank you so much for ಮೇರ್ ಇತ್ತಂಗ್ಲೆ ಒಂಜಿ ಫನ್ ಅದಿಗೆ ತೊಂದೆ ಪ್ರೋಗ್ರಾಮ್ ಲೈಕ್ ಬಾರಿ ಕೊಡಲಂಚೂರು ಖುಷಿ ಖುಷಿ ಇಟ್ಟಿದಿಕ್ಕಲ್ಲ ಅವ್ರು ಗೊಬ್ಬದು ಬರ್ಪಲಕ ಒಂಜಿ ಆಫ್ಟರ್ ಮ್ಯಾಚ್ ಆಯ್ಬೇಕು ಒಂಜಿ ಪ್ರೋಗ್ರಾಮ್ ಕಪ್ ಡೆಫಿನೆಟ್ಲಿ ಕಪ್ ಮೊಲ್ ಇದು ವಿಲ್ ಟಾಕ್ ಅಗೇನ್. ಓಕೆ ಥ್ಯಾಂಕ್ ಯು ಮಾತಾಡಲಿಲ್ಲ. ಥ್ಯಾಂಕ್ಸ್ ಫಾರ್ ದಿ ಎಸ್ ವೀಕ್ಷಕರೇ, ಇದು ಇವತ್ತಿನ ವಿಶೇಷ ನಿರಂತರ ಸುದ್ದಿ ಮನೋರಂಜನೆ ಮುಂದುವರಿಯುತ್ತದೆ. ನೋಡ್ತಾರೆ V4 ನ್ಯೂಸ್. ನಮಸ್ಕಾರ.